ભલે પાતેલી શોભા ಪ್ಲೀಸ್ ಒಂದು ಲೈಕ್ ಕೊರಲೆ ಒಂದು ಲೈಕ್ ಕೊಡಿ ಮಾತಾಡಿ ಬಲೆ ಮಾರ್ರೆ ಉಂತೊಂದು ತೂಪುಂದದ ಬಲೆ ಮಾರ್ರೆ ಕೋಡೆ ಎತ್ತಿಜಿ ಕೋಡೆ ರಜೆ ಕೋಡೆ ಬಿಸಿ ಇತ್ತೆ ಹಾಸ್ಪಿಟಲ್
ಏಯ್ ಭಲೆ ಹಾಯ್ ಇಂಚಲ್ಲಾರು ಸೌಖ್ಯನಾ ಒಡ ಬೈಜಿ ಲೈವ್ಗೂ ಬತ್ತಂಡ್ರೆ ವೇಸ್ಟ್ ಅಂತ ಬ್ಯುಸಿ ಇತ್ತೆ ಅಮ್ಮ ಹುಷಾರಿಜ್ಜದೆ ಅಂಚ ಬ್ಯುಸಿ ಇತ್ತೆ ಆಪ್ರೇಷನ್ ಪೂರ ಪೊರ್ಲು ಡ್ಯಾನ್ ಆಪ್ರೇಷನ್ ಅದು ICU ಬಾರ್ದೇರು ಹಾಯ್ ಹಾಯ್ ದಾದಿ ತೂಪಿಡಿ ಡಾಕ್ಟರ್ ನಕಲು ಮತ್ತೊಂದೇ ನರ್ಸ್ ನಕಲು ಮಾತ ಇಂಚ ಬರ್ಪೇರು ಗೊತ್ತಿಲ್ಲ ಸಣ್ಣ ಇಂಚು ಬರ್ಪೇರ ಬಂದು ಒಂಥರ ಪೋಡಿಗೆ ಹಾಕಿ ಐಕ್ ಹಾಯ್ ಹಾಯ್ ಇಂದೆ ತೂಲೆ ಬೋಡಣ ತುಯಾರ ಅಂಡ ಹುಷಾರುಳ್ಳರಿತ್ತೆ ಹುಷಾರುಳ್ಳರಿಗೆ ಎಂಟ್ರೆ ಪುರ್ಸೊತ್ತಿಜ್ಜಿ ತಮ್ಮ ಪ್ಲೇಟ್ ಶೋಭ ಕೋಟೆ ಆಯಿ ಶೋಭಾ ಇಂಚಲ್ಲ ಆಪ್ರೇಷನ್ ಆಂಡ್ ಅಯ್ಯಕ್ಕ ಅಮ್ಮ ಇನಿ ಆಯಿನಿ ಕಾಂಡು ಆಪ್ರೇಷನ್ ICU ಇಡ್ಲೇರು ಬೆಡ್ ಪಾಡ್ದಿದ್ದೇರು ಬೆಡ್ಗೆಲ್ಲ ಪಾಡ್ವೇರು ಸಚಿಗುಮಾರ್ ಹಾಂ ಭಾರಿ ದೂರಡುಳ್ಳೇರು ಏರಿಯೇ ಅಕುಲತೆ ಅವು ಅಂಚಿಂಚು ಬರ್ಪೇರತೆ ಅಂಚು ತೂಪುನಿ ಅಂಚಿಂಚು ಬರ್ಪನೇನು ഞാൻ ഉള്ള തെമ്മ ഒഞ്ചൂരുണ്ടു അതെ ಎಲ್ಲ ಬೆಡ್ ಪಾಡುವರಮ್ಮನು ಆಪ್ರೇಷನ್ ICU ಉಳ್ಳಿರುತ್ತೆ ನಾನು ಹೊರ ತೂದು ಜ್ಯೂಸ್ ಮತ್ತು ಕೊರ್ದು ಬತ್ತೆ ತೆಮ್ಮ ಮರ್ದು ಕಂದನು ಅವಲದೆ ತೊಂದೆ ಇದು ಮಸ್ತ್ ಕಮ್ಮಿ ಹಣ್ಣು ಮಸ್ತ್ ಬಣ್ಣ ಮಸ್ತ್ ಕಮ್ಮಿ ಒಂತೊಂದು ಕಫ ಉಂಡತೆ ನೀರ ಹುಡುಗತ್ತಲೆ ಅವೇ ನೀರ ಒಂದಿಚ್ಚಿ ಅಂಚ ಮಾತ ಲೈಕ್ ಗೋಲೆ ಎರಡ ಎಕಡೆ ಬಂದ ಕೊಂಚ ಆತು ಜನ ಇತ್ತಿರು ಮಾರ್ರೆ ಮಕ್ಕಳು ಪೋಪುನಿ ಒರಸಂಡೆ ಶಶಿಕುಮಾರ್ ಎಲ್ಲ ಎಲ್ಲ ಬೆಡ್ ಪಾಡ್ವೇರಿಯಾ ವನಿತ ಪಂಡ ದೇದಿರು ಪೂರ ಪೂರ ದೆತ್ತೇರಿ ಆನ ಶ್ವೇತ ಆಮೇಲೆ ಅಚ್ಚು ಕಡುಪುರದ ಕವಿತಾ ಶೋಭಾ ಪೂರ ದೆತ್ತೇರು ಅವೇನೇ ತಿಯರ ಅಪ್ಪಚೇರಿ ಕೊರಿಯರಾ ಓಕೆ ಒನಸ್ ಹತ್ತಿಜಿ 10 ಗಂಟೆ ಅಂದ ಅದಾನೆ ಲೇಟ್ ಒನಸ್ ಮಂತ್ ದೊಡ್ಡು 10 ಗಂಟೆಗೆ ಏತು ಕೊಡ್ತುಂಡ ನಾನು ಎನ್ನ ಆಂಡಿ ನಾನು ಬೇಗ ಉಂಡು ದಯಪಂಡಿ ನೀನು ಆಂಡಿಯದ್ದು ಭಯ ಮುಟ್ಟೆ ಇಂಕ ಹಾಲೆತ್ತಿಜಿ ಒನಸ್ ಎತ್ತಿಜಿ ಬೈಯಾಗ ಬಕ್ಕ ಮೀದು ಅಮ್ಮನ ಬರ ತೂದು ಆಯ್ಕೆ ಶಿಫ್ಟ್ ಆಗ್ಬೇಕ ಬತ್ತು ಮೀದು ರಡ್ಡು ಉಂಡುದು ಲೈವ್ ಬತ್ತಿ ನಂಚ ಲೇಟ್ ಇಜ್ಜಿ ಲೇಕಡೆ 7 ಗಂಟೆಗೆ ಬೈದು ಎಂಕ ಆಯ್ಜಿ ಕಾಂಡಿದ ಉಪವಾಸ ಇತ್ತೆ ಅಮ್ಮ ಮುಡಿದು ಪೋಡತ್ತೆ ಒರ್ತಿ ಎತ್ತಿತ್ತೀನಿ ಮುಂಚ ಬಯ್ಯ ತಿನ್ಪೆ ಅವು ಕರ ಓಡ್ಸ ಓವು ಅಂಜನ ಎಕಡೆ ತಿಂದ ಆತಂಡು ಐಕಿತ್ತ ಕರ ಓಡ್ಚೋ ಬಣ್ಣ ಪಾತಿರ್ರೆ ಆಪುಂಡು ಒಂದೆ ಜಾಸ್ತಿ ಆಪುಜಿ ಬಾಯಿ ಪುರ ದಪ್ಪ ಕತ್ತು ಪೋತುಂಗೆ ಶೋಭಾ ನಾನು ಇರೋದೇ ಹೀಗೆ ದಾಯ ಬಂಡ ಎಲ್ಲವೇ ನೇಟಿ ಅಂತೂಯೆ ಕೆಲವುದ ಬೇತೆ ಇತ್ತನು ಬಂಡ ಏರಿಗೆ ಡೋಸು ಏರಿಗೆ ಇಂಚಿನ ಗೊತ್ತಿಜ್ಜಿ ಹೊಟ್ಟೆ ಕಿಚ್ಚು ಕನ್ಪಿನ ಪದ ಬರ್ತನು ಎಂಗ್ಲಿಗೆ ಏರು ಪಾತಿರ್ನಲ್ಲ ಪಾತೆಜ್ಜಿನ ಎಂಗ್ಲಿಗೆ ಹೊಟ್ಟೆ ಕಿಚ್ಚು ಇಜ್ಜಿ ಎನ್ನ ಮೊಬೈಲ್ ಯಾನ್ ಲೈವ್ ಮನ್ಪುಡು ಅಕಲ ಮೊಬೈಲ್ ಅಕು ಲೈವ್ ಮನ್ಪುಡು ಅಕಲಿಗೆ ಮಸ್ತ್ ಜನ ಬರ್ತೀರಿ ಬನ್ನಿ ಯಾಂದಾನೆ ಮಿತ್ತಿದ್ದಿಲ್ಲ ಆಗ್ಯೋಡ ತೆಲ್ತು ಯಾನ ತೆಲ್ತು ಸ್ಯಾಲೆ ಕಟ್ಟ ಎಂಕಿತ್ತು ಸಾರ ಜನ ಎನ್ನೆಲ್ಲ ಇವಿಡುಪ್ಪೇರು ಅಂದ ಐಕ್ ಯಾನು ಉಪ್ಪುನೇ ಇಂಚ ಇಷ್ಟೆತ್ತಿನ ಮೇಲೆ ಫಸ್ಟ್ ಆಫ್ ಆಲ್ ಆತ ಎನ್ನ ಅರ್ಥ ಆಯ್ತು ಡ್ಯೂಟಿ ಅದು ಬಂದಾಗ ತಿಂದು ಬರ್ಪುನು ಬಕ ಓಡಿ ಉಣ್ಪುನಿ ಮಿತ್ತೆ ತಿತ್ತಲಾಗಿಲಿ ಇಂಚ ಮಿತ್ತೆ ತಿತ್ತಲಾಗಿ ಅಂಚಲಾಗಿ ಹೊಡ್ಚಿರಿ ಯಾನು ಬಂಡದು ಇಂಚ ಜಂಪ್ ಮನ್ಪುನೆ ಅಪ್ಪಗೊಂತ ಬೇಗ ಕರ ಉಂಡು ಬಕ್ಕ ಉಣ್ಣೋಲಿ ಮಿತ್ತು ತಿರ್ತು ಲಾಗಿಲೇ ಎಂದು ഞാൻ പണ്ടത് പോലെ ലാഗി വെച്ച് മാറ് ദീ വേറെ എന്നാണ് ಹಾಗೆ ಅಲ್ಲ ಬರ್ತೀನಿ ಯಾನಿರು ಬರ್ಪು ಜರಂದು ಇನ್ನಿಯ ಕೋಡಲು ಬೈಜಾತದೆ ಐಕಿನಿ ಬರ್ತೀನಿ ಯಾನು ಇರಡ ಪನ್ಪುನಿ ಈರು ಇನ್ನೋನ ಲೈವ್ಗು ಪಾಡುದು ಅದು ಏನೋ ಲೈವ್ ಪೋಡು ಮುಲ್ಪ ಸುದ್ದಿ ಬೊಡ್ಚಿಯವೇ ನಮಕ್ಕೆ ದಾನೆ
ತವೆ ಬನ್ನಿ ನಾನು ಇರೋದೇ ಹೀಗೆ ಎಂದು ಪಾಡ್ದೆ ಐಕೋಸ್ಕರ ಪಾಡ್ತೀನಿ ನಾನು ದಾದ ವನಸ್ ಮಾಡ್ತಾರೆ ಮೂಲೆ ಬತ್ತನತೆ ವನಸ್ತೆ ತೊಂಡ ಬಕ್ಕ ಕಡ್ಲೆದ ಕಜ್ಜಿ ಬಿತ್ತಿಡ ಬಕ್ಕ ಮಕ್ಕಳು ಇಲ್ಲಾರ್ದು ಬತ್ತಿತ್ತೇರು ನಮಗೆ ಮಕ್ಕಳು ಬಂದಾಗ ಒಂಜಿ ಮೀನು ಕಂತೀರು ಐಟು ಉಂಡದ ಲಕ್ಕೆ ಸಮಾಧಾನ ಅಂಡು ಅಂಚ ಲಾಗಿಜಿ ಬದುಕರ ಆಸೆ ಉಂಡು ಇದೇ ಮಿತ್ತದ ತಿರ್ತಲಾಗಿ ಬನ್ನಿ ಅತ್ತಿಯೇ ಬಿಲ್ಡಿಂಗ್ ಆಗಿರ್ಚಿ ಮಾರ್ರಿ ಓ ದೇವರ ಅಂಚ ಬುರ್ಚಿ ಜಂಪ್ ಪಂಡ ಕಪ್ಪೆ ಜಿಗಿತ ಆತೆ ಕಪ್ಪೆ ಜಿಗಿತ ಎಲ್ಲಿಯಪ್ಪನ ಗೊಬ್ಬಜಾರ ಶೋಭಲ ಲೈವ್ಗು ಬರ ಏರು ಬಂದಿತ್ತೆ ಅಂದ ಕೋಡ ಬೈದಿಜ್ಜಿ ಪಂಡ ಇನಿ ಬರ್ಪುಜಿ ಪಂಡ ಇನಿ ಏರುಲೇರು ಅಮ್ಮ ಇಜ್ಜಿನೆಟ್ಟೆ ಅಮ್ಮ ಅವಳುಂಡು ಐಸೈಡು ಯಾನು ಮೂಲುಳ್ಳ ಏರುಳ್ಳೇರು ಎನ್ನ ಮನಸ್ಸು ಪುರ ಆಂಡು ನನ್ನ ಕುದು ಒಂದು ಆದ ಬಂತು ಮಾತೆಲ್ಲ ತೂಪಿನ ಮೋನೆ ಏತುಂದು ಏನಕಲ್ಲ ಮೋನೆ ತಗೋಲಿ ಏತುಂದು ಮೋನೆ ತಗೋಲಿ ಏರುಳ್ಳೇರು ಐಕ್ಯಾನು ಲೈವ್ ಅನ್ಪುಗ ನಿಕಲಾಂಡ ಪಾತೆರ್ದು ಎನ್ನ ಮನಸ್ಸದ ಬೇನೇನು ಪನ್ಕ ಬಂಡದು ಅಂಚ ಅಂಚ ಆಪ್ರೇಷನ್ ಮತ್ತು ಅದು ಇದೇ ಪಾಡ್ತೀರು ಎಲ್ಲ ಬೆಡ್ ಪಾಡ್ವೇರು ಅಕ್ಷಯ ಪಾತ್ರೆ ತುಳು ಮತ್ತು ಕನ್ನಡ ಬ್ಲಾಗ್ ಹಾಯಕ್ಕ ಹಾಯ್ ಅಕ್ಷಯ ಪಾತ್ರ ಎಂಚೊಲ್ಲಾರು ಸೌಖ್ಯನೇ ಮನಸಾಂಡೆ ಅಮ್ಮನ ಆಪ್ರೇಷನ್ ಆಂಡಾವೆ ಅಂಚ ಅಂಚ ಅಂದು ಎಂಕ್ ಶಾಕ್ ಇರ್ನ ಟೈಟಲ್ ತುದು ಟೈಟಲ್ದ ಶಾಕ್ ಆಯರಜ್ಜಿ ಅರ್ಥ ಬಂತಂಡ ಅಕ್ಷಯ ಪಾತ್ರ ಎಂಚ ಉಳ್ಳೇರಮ್ಮ ಐಸಿಯುಡ್ಲೇರು ವಾರ್ಡ್ ನೆಕ್ ಪಾರ್ದಿಜ್ಜೇರು ಎಲ್ಲ ಪಾಡ್ವೇರಿಗೆ ಪಂಡ ಇನಿ ಆಯ್ನತೆ ಕಾಂಡ ಆಪ್ರೇಷನ್ ಅಂಚ ನನ್ನ ನಮ್ಮ ಪಾತಿರ್ಗೆ ಯಾನ್ ಪಾತಿರ್ಗೆ ಹಿಂದೆ ಬರ್ತೀನಿ ಪಾತಿರ್ಲಿ ಇರೇಗ ಬೋರ ಪುನ ತಂದಿ ಐಕ್ಯಾನತ ಬರ್ತೀನಿ ಲೈವ್ಗು ಪಾತಿರ್ಲಿ ಮಾರೆ ಖುಷಿಟ್ಟು ಪಾತಿರು ದಯ ಪಂಡ ಆಪ್ರೇಷನ್ ಆಪುನ ಮತ್ತೆ ಟೆನ್ಷನ್ ಇತ್ತು ದೇವರ ದಯಟ್ಟು ಕಣ್ಣು ಮುಚ್ಚಿದ ಕಣ್ಣು ಮುಲಾನಾಗ ಆಪ್ರೇಷನ್ ಅಂಚ ಏಪ ಡಿಸ್ಚಾರ್ಜ್ ಗೊತ್ತಿಜ್ಜಿ ಶೋಭಾ ಎಲ್ಲ ವಾರ್ಡ್ ಶಿಫ್ಟ್ ಮಲ್ಪೇರ ಅದು ಐಸಿಯುಗೆ ಪಾಡ್ವೇರ ಐಸಿಯು ಇತ್ತೆ ಅಮ್ಮ ಎಲ್ಲ ವಾರ್ಡ್ಗೆ ಶಿಫ್ಟ್ ಮಲ್ಪೇರು ಪಂಡ ಪಾತಿರ್ವರ ದಾದಿ ಪಂಡ ಪಾತಿರ್ವರ ಪಂಡ ಇರು ಬಂಡಿಜಿನೆಲ್ಲ ಪಾತಿರ್ವೆ ಇರು ಪಂಡಲ ಪಾತಿರ್ವೇನೆ ಅಂತ ಇನ್ನು ನೀವು ಪಾತಿರ್ಜಿನಲ್ಲ ಯಾನೇ ಪಾತಿರ್ವೆ ಮರ್ಲಿರ್ಲಕ ಲೈಕ್ ಕೊರ್ಲಿ ಫಸ್ಟ್ ಹಾಯ್ ಶೋಭಾ ಹಾಯ್ ಅಕ್ಕ ಪ್ರವೀಣ್ ಎಂಚೊಲ್ಲಯ್ಯ ವನಸಾಂಡ ಆಪ್ರೇಷನ್ ಆಂಡು ನೆಕ್ ಮತಿ ಬೈದುಂಡು ಬನ್ನಾಗ ಲೇಟ್ ಆತನ ಮಾತ್ರ 1 ಗಂಟೆ ಕರೀದಿನು ಮತಿ ಬನ್ನಾಗ ಬೊಕ್ಕ ಪೋದು ಅಮ್ಮನ ಪಾತೇರಿಯೆ ಅಲ್ತಕ್ಕಿತ್ತ ಮುಕ್ತ ಐಸಿಗೆ ಶಿಫ್ಟ್ ಬಂತೇರು ಹುಷಾರುಂಡು ಜ್ಯೂಸ್ ಕೊರ್ದು ಬತ್ತ ಎಲ್ಲ ವಾರ್ಡ್ ಪಾಡ್ವೇರು ಎಲ್ಲ ಮಕ್ಕಳು ಪುಸ್ತಕ ಮತ್ತೆ ಬರ್ಪೇರಿಗೆ ಹೆಚ್ಚು ಅಂದೆ ಓಕೆ ಕವಿದಾದ ಕೈಪು ಮಧ್ಯಾಹ್ನ ಸೊಪ್ಪು ಅಕ್ಷಯ ಪಾತ್ರೆ ಪಲ್ಲೆ ಅಂಚ ಅತ್ತಿಯೇ ಅಮ್ಮ ಪಾತೇರು ಅಮ್ಮ ಪಾತೇರಿಂದ ಇಜ್ಜಿ ಅವು ಇಂಜೆಕ್ಷನ್ ಮರ್ದದ ಪವರ್ಡ್ ಮಾತೊಲ್ಲತೆ ಅಮ್ಮಗೂ ನಾಳೆ ಒಂದು ದಪ್ಪ ಆತಂಡು ಪಾತೆರ ಜಾಸ್ತಿ ವರ್ಪುಜಿ ಕೈ ಬಾಸೆಡ್ ಕೇಳು ನೀರು ಇಂಚ ಪನ್ಪುಂಡು ನುಂಗುದು ಮಮ್ಮಿ ಇಂಚ ಪನ್ಪುಂಡು ಬಕ್ಕ ಒಂತ ನೀರು ದೇತದೆ ಅನ್ನು ಒಚ್ಚೆ ಮುಸುಂಟು ನೀರು ಕೊರಿಯ ಒಂತ ಪರ್ರೆಗೆ ಒಂಚೂರು ಕೊರ್ರೆ ಬಂದಿರ್ಬೇಕ ಸಿಸ್ಟರ್ ಚೂರು ಕೊರ್ಲೆ ದೊಂಡೆ ಪಸ ಕಕ್ಕೆರ ಬಲ್ಲಿ 7 ಗಂಟೆ ಬಕ್ಕ ಜ್ಯೂಸ್ ಕಂತ ದೀತೆ ಕೊರ್ಪೆ ಬಂಡೇರು ಇತ್ತೆ ಗೊತ್ತಿಜ್ಜಿ ಅಜ್ಜಿ ಬರ್ಬೇರಕ್ಕ ವೈಟ್ ಬರ್ಪೇರು ಯಾರು ಬರ್ಪೇರೆ ಕೋಡ ಬುಲ್ತುದು ಪೇರು ವೈಜ್ಜಿಂದು ಏರು ಅಮ್ಮದೇ ಬರ್ಪೇರು ಅಜ್ಜಿ ಬಲ್ಲೆ ಓ ಅಜ್ಜಿನ ಒಂಜಿ ಕತೆಗೆ ಏನ್ಗ ಅಜ್ಜಿ ಬರಡು ಓಲಿತ್ತಿನ ಅಜ್ಜಿ ಸ್ಟೇಜಿಗೆ ಬರೋಡೊಂದು ಏನೊಂದಿಲ್ಲ ಓಲಿತ್ತಿನಲ್ಲ ಅಜ್ಜಿ ಸ್ಟೇಜಿಗೆ ಬರೋಡೊಂದು ಏನೊಂದಿಲ್ಲ ಓಕೆ ಎಲ್ಲ ಪಾತಿರ್ವೀರ್ ಅಂದಂದು ಎಲ್ಲ ಪಾತ ಎಲ್ಲ ಮನೆಕ್ಕೆ ಬೆಡ್ಗೆ ಪಾಡ್ವೇರಿ ಆಂಕಲ್ ಮೂಲಿತ್ತಿನ ಬೆಡ್ಗೆ ಪಾಡ್ವೇರಿ ಬಕ್ಕ ಏತು ದಿನ ಕುಲ್ಲವೇರಂದ ಗೊಜ್ಜಿ ನನ್ನ ತೂಡೆ ತಂದು ಬಕ್ಕ ಶಶಿಕುಮಾರ್ ಎಂಚೊಲ್ಲಾರ್ ಅನಿತಾ ಶೋಭಾ ಕವಿತಾ ಪ್ರವೀಣ ಪೊಯ್ನ ಆಯಕ್ಕ ಬಂಡಗು ಎನ್ನ ಕೆಬಿಕ್ಕು ದಾತಗದೆ ಗೊತ್ತಿದ್ದೆ ಕೆಬಿ ಬಂದಾತಂದೆ ಒಂಜಿ ಅಚ್ಚು ನಟೆ ಟ್ರೀನ್ ಪನ್ಪುಂಡು ಪಕ್ಕಿನ ಉಳಿದ್ರೆ ಎಂಕ್ ತಿಮಿಂಗ್ಸ್ ಪನ್ಲೆ ಎಲ್ಲ ಎಂಕ್ ಟೈಮಿಂಗ್ಸ್ ಪನ್ಲೆ ಎಲ್ಲ ಅಂದ ಟೈಮಿಂಗ್ ನಿಕ್ಲು ಬರ್ಪು ಮಧ್ಯಾಹ್ನ ಬರ್ಪುನ ಎಡ್ಡೆ ಬೈಯಾಗ 4 ಗಂಟೆ 7 ಗಂಟೆ ಮುಟ್ಟ ಉಪ್ಪಲಿ
ఒక ಕಾಂಡೆ ಮಾತ್ರ ಬತ್ತನ ಅರ್ಧ ಅರ್ಧ ಕಾಂಡೆ 7 ಗಂಟೆ ಇರ್ದು 5 ಗಂಟೆ ಇರ್ದು ಏನು ಗಂಟೆ ಮುಟ ಅದೇ ದಾದ ಕಜ್ಜಿಪು ಕಡಲೆ ಉಲ್ಲೆ ಓಕೆ ಅಕ್ಕ ಬೊಕ್ಕ ಬರ್ಪೆ ಆವಿ ಅಕ್ಷಪತ್ರೆ ಬೊಕ್ಕ ಬೇಲೆ ಥ್ಯಾಂಕ್ ಯು ಲೈಕ್ ಕೊರ್ದು ಸಪೋರ್ಟ್ ಮಾಡ್ತೀನಿ ದಾದ ಗೊತ್ತು ನಚ್ಚು ಕಾಂಡೆ 5 ಗಂಟೆ ಇರ್ದು 8 ಗಂಟೆ ಮುಟ ಮಧ್ಯಾಹ್ನ 12 ಗಂಟೆ ಇರ್ದು 2 ಗಂಟೆ ಮುಟ ಬೊಕ್ಕ 4 ಗಂಟೆ ಇರ್ದು 7 ಗಂಟೆ ಮುಟ ಅದೇ 4 ಗಂಟೆನಾ ಓಕೆ ಹಾಂ 4 ಗಂಟೆ ಎಲ್ಲ ಮೊಲೆ ಪಜ್ಜಿ ಕಾವ್ಯ ರಜೆ ಆಯ್ತಾ ವಾರದ ರಜೆ ಆಯ್ತಾ ಅಂಚ ಬೊಕ್ಕ ತೊಂದರೆ ಅಜ್ಜಿ ದೇವರನ ಆಶೀರ್ವಾದ ನಮಕ್ ಸದಾ ಉಪ್ಪುಂಡು ಅಂಚ ಇನ್ನೋಸ್ಕರ ಮಿತ್ತು ಬತ್ತ ಇಂಕು ನೀಂದುದು ಮಿತ್ತು ಬತ್ತ ತರಬೇನೆ ನಿಕ್ಕದ ಎನ್ನ ತರಬೇನೆ ನಿಕ್ಕ ಬತ್ತಲ್ಲ ಮಾತ್ರ ಪ್ರಸಾರ ಓದುತ್ತಿರುವವರು ಭಾರತಿ ಗಾಣಿಗ ಬತ್ತೆ ತೆಂಡಲ್ಕರ್ ಬೋರ್ಮಂಡೆ ಎಲ್ಲ ಬರ್ಪರೆ ಬರ್ಪೇರಿಗೆ ಎಲ್ಲ ಬರ್ಪೇರು ಅಂದದ್ದು ಎಲ್ಲ 3 ಗಂಟೆ ಬರ್ಪೇರಿಗೆ ಕಾವ್ಯನಕಲು ಬತ್ತದು ಉಪ್ಪೇರು ಬಯ್ಯ ಮುಟ್ಟ ಉಪ್ಪೇರು 7 ಗಂಟೆ ಮುಟ್ಟ ಇನಿ ಪಜ್ಜು ಬತ್ತಿತ್ತೆ 3 ಗಂಟೆ ಬೈದೆ 7 ಗಂಟೆ ಮುಟ್ಟ ಎತ್ತೀರು ಬಕ್ಕ ಹೋಯ್ರು 7 ಗಂಟೆ ಆಯ್ನ ಬರೀಜಿ ಬರ್ಪಾರ ಲಕ್ಲೆ ಪೋಲೆ ಬನ್ಪಾರ 8 ಗಂಟೆಗೆ ಬರ್ಪೇರಿಗೆ ಅವೇ ನಿಕ್ಕೆಲ್ಲ ರಜೆ ಇನಿ ಶುಕ್ರವಾರ ಇನಿ ಶುಕ್ರವಾರ ದೇವೇರುಳ್ಳೇರು ಖಂಡಿತ ಬನಿತಾ ಖಂಡಿತ ದೇವೇರುಳ್ಳೇರು ಇಂಕ ದೇವೇರು ಎತ್ತೇರವ ಶೋಭಾ ಕೋಟಿ ತಪಲೆ ಬರ್ತನು ಶೋಭಕ್ಕ ಅಮ್ಮೇರು ಶೋಭಾ ಅಮ್ಮೇರು ಪೊಲೀಸಾಗೆ 10 ಆಲ್ ಟೀಚರ್ ಅಂದುಗೆ ಎಲ್ಲ ರಚನೆ ಹೆಚ್ಚು ಅಂದು ಅಪ್ಪೆ ಟೀಚರ್ ಗೊತ್ತುಂಡು ಸೀತಾ ಆದಿತ್ತನ ಪೋಯರಿಗೆ ನುಜ್ಜಿ ಮರ್ಲೈಕ್ ನೇರು ಇಲ್ಲ ಲೋಕಲ್ ಯೂಟ್ಯೂಬರ್ ಬತ್ತೇರು ಸಾಂಡೆಕ್ಕ ಒನಸು ಎನ್ನ ಎನ್ನ ಸಾತು ಕುಲ್ದೀನಿ ಆಸ್ಪತ್ರೆ ಉಳ್ಳೆ ಫ್ಲಾಟ್ ಆಗ್ತವೆ ಆಸ್ಪತ್ರೆ ಇಜ್ಜಿ ದಾದ ಇರುವಾರ್ದು ಎನ್ಮ ಮುಟ್ಟ ಹಾಲಿಡೇ ಏರಿಗ ಬಲ ಏರಿಗಿದೆ ಹಾಲಿಡೇ ಸೋಬಗತ ಯಾಗ ಮಿನಿ ಬರ್ಪೆರಾಕಿ ಬೈಯಾಗಿ 7 ಗಂಟೆಗಿದೆ 5 ಗಂಟೆ ಬತ್ತ ಲೇಟ್ ಆಗ್ಬೋದು 7 ಗಂಟೆ ಬಿದೇ ಬಾಡ್ಬಾರ್ದು ಕವಿತಾ ಅಕ್ಕ ಯಾರದು ಕವಿತಕ್ಕ ಅಮ್ಮೇರ್ ಡಾನ ಈ ಪೋದು ಕವಿತಾನ ಅಮ್ಮೇರ್ ಡಾನಕ್ಕೆ ಏನೊಂದು ಇಲ್ಲಿ ದುಮ್ಮುದ ಡಾನ್ ಎತ್ತದತ್ತು ಅವ ಆತ ಸ್ಟ್ರಾಂಗ್ ಉಂಡು ಈ ಬತ್ತನ ಇಜ್ಜ ಮುಂಜೆಗೆ ತಿಕ್ಕಿಲ್ಲ ಕವಿತಾ ಈ ಎಂಕ ತಿಕ್ಕು ಜಾತ ಪೋ ಇತ್ತೆ ಪ್ರಾಯಾಂಡಲ್ಲ ಹೊರಗ್ಲಕ್ಕದು ಉಂತುರವ ಸಚ್ಚು ಇದು ಅಂಜದಲ್ಲ ಎನ್ನೊಡ್ಚಿ ಕಮ್ಮಿದ ಡಾನ್ ಹತ್ತವ ಇತ್ತದ ಡಾನ್ ಮಗ ಪೆರ ತೀರುಂಡರ ಈಗ ಆತ ತಾಕತ್ತುಂಡು ನಿನ್ನ ಮಗತ್ತು ಪಾಡ್ವೀರ ಆತ ಶಕ್ತಿ ಇಲ್ಲ ಅತದೆ ಹೆಚ್ಚು ದಸರಾ ಹಾಲಿಡೇ ಒಂದ ಕಕ್ಕೆ ಪದ ಡಾನ್ ಮೋಲು ಶೋಭಾ ಮತ್ತೆ ಸಂಡೆ ತೂಕ ಅಂದದೆ ಇವತ್ತು ಅಮಸರ್ 5 ಗಂಟೆ ಮೇಲೆ ಬಂದಾಗ ಅವು ಲೇಟ್ ಆಯರಂಡು ಶೋಭಾ ಕೊಟ್ಟು ಓಕೆ ಈ ಹಾಸ್ಪಿಟಲ್ ಪೇರು ನೆಕ್ಸ್ಟ್ ಟೈಮ್ ಐ ವಿಲ್ ಮೀಟ್ ಓಕೆ ಡನ್ ಎಂಕ್ ಅನ್ನ ಒಟ್ಟಿಗೆ ಪೆಟ್ಟು ಮಲ್ಕೊಡು ಪೆಟ್ಟ ನೀನು ಅಂದಕ್ಕೆ ದಾಕದ ಬೀಜವೇ ಹೋಗೋತ್ರ ನಿಕ್ ಪ್ರಾಯ ಪಂಡ ಬಗ್ಗದ ನಡಪುಜೀರು ಸ್ಟ್ರಾಂಗ್ ಉಳ್ಳೇರು ಅವೇ ಪಂಡ ಬಗ್ಗದ ನಿನ್ನವರ ಬೇರೆ ತಮ್ಮೂಜಲಿಗೆ ದೀಪೇರು ನಿಕ್ ಅಂದು ಇಜ್ಜಿಡಲ್ಲ ಬೇರೆ ತಮ್ಮೂದಿಯಲ್ಲಿಗೆ 1 ಗಂಟೆ ದಿನ ಅಜ್ಜಿರ್ಲೆಪ್ಪಲೆ ಇಲ್ಲಾಗ పోతుజారు ఇజ్జి మూలెల్లే కవిత వనిత పెట్టే మల్ప బల ಒಂಜಿ ಬೆಟ್ಟಿಡು ಮಗತ್ ಪಾಡ್ವೇರಿ ನಾನು ಸರಿ
ದೀನದಿಲೆ ಅದು ಬರ್ಪೆ ದೀನದಿಲೆಗೆ ಬರ್ಪೆಗೆ ರಟ್ಟು ದಿನ ಲಕ್ಕರವಲ್ಲಿ ಅಂದು ರಟ್ಟು ದಿನದ ಆಗಿದೆ ಒಂಜಿ ದಿನ ಒಂಜಿ ವಾರ ಲಕ್ಕರವಲ್ಲೇ ಜೆತ್ತಿನ ಬೊಕ್ಕ ಕೇನೋಡು ಕೈ ಬಾಸೆ ನೀರು ಇಂಚ ಕೇನೋಡು ಕೊರ್ಲೆ ಇಂಕ ನೀರು ಬೊಕ್ಕ ಅರ್ನ ಪುದರ್ ಅರ್ಜುನ್ ಆತ ಅರ್ಜುನ್ ಬಂದಾಗನೇ ಆಯ್ಕೆ ಚಳಿ ಜ್ವರ ಬರ್ತರು ಆಯ್ ಎಂಕಲ್ ಹಂಚಿಗೆ ಕಾನದಂಚಿಗೆ ತರ ಬಾರ ಜಪ್ಪರವಲ್ಲೇ ಕನ ಕಟ್ಟೋಡೆ ಕೆಪಿ ಕೊರ್ಪಿರವಿ ಕೊರೋನಾ ಮಲ್ಲೆ ಜಂಗಲ ಪಾತೆರ್ನ ಕೇಂದು ಪಾಡು ಮಾರ್ಲೇರು ಬೋದ ಮೇರು ಸಸಿಗುಮಾರ್ ಅದೇ ಲೈವ್ ಮುಗಿನಾಗ ಅರೆನ ಉಂಡಿನ ಕರ ಉಂಡು ಏರ್ನ ಕರ ಉಂಡು ಎಂಕ ಕರ ಉಜ್ಜಿ ಎಂಕ ಸಾರಿ ಉಂಡು ಯಾವ ಎಂಕ ಈತೆ ನೀರು ಸಚಿನ್ ಪೆಟ್ಟು ಮನ್ಪರ ಸಚಿನ್ಗೆ ತೇಡಲ್ಲ ಪೆಟ್ಟು ಮನ್ಪರಿಗೆ ರಡ್ಡು ದೀದ್ ಕಟ್ಪುರ್ಲೆ ಆಗಿ ಸಚು ಈ ಅಕಲ್ಲ ಮಕ್ಕಳು ನಟ್ಟೊಚ್ಚಿ ಮಾರೆ ಪೆಟ್ಟು ತಿನ್ಪನ ಇಡಬಲ್ಲ ಯಾನ್ ನಿಕ್ಕ ದೀಪ ಸುರುಟು ಯಾನ್ ದೀದ್ ಕಟ್ಪುರೆ ಸ್ಪೀಕರ್ ನಾ ಸೀತಾ ತಿನಿ ಮಾರೆ ಅದಕ್ಕೆ ಬಾಯ್ ಬರ್ಬಜಾತ ಈ ಖಾಲಿ ಮೆಸೇಜ್ ಬರ್ಬಿಡತ್ತ ಹೆಂಗ ಸೀತಾ ತಿನವ ಈ ಜನ ವಾಯ್ಸ ಕೋಗಿಲೆ ಗಂಟ ಕೋಗಿಲೆ ಗೊತ್ತಲ್ಲ ಎನ್ನ ಕೋಗಿಲೆ ಅಕ್ಕ ಕೋಡ ಪನ್ನಳ್ಳಿ ಬೈಲು ಹೋದು ಇತ್ತ ಎಂಕ್ಲು ಅಂದ ಶೋಭಾ ಓ ದೇವರೇ ಶೋಭಾ ದಾದ ಸ್ಪೆಷಲ್ ಸೋಯಾಬೀನ್ ಸುಕ್ಕ ಭಾರಿ ಇಷ್ಟ ಇಂಕ ಸೋಯಾಬೀನ್ ಸುಕ್ಕ ಉನ್ನ ಕೊಂಚ ಬರಿಕ ದಿಲ್ಲವ ಕೋಪಿಡ್ಬಾರ್ದು ಉನ್ನ ಕೊಂಚ ಇಂಚ ಬರಿಕ ದಿಲ್ಲ ತಿನ್ರೆ ಚೆಂಬುದ ದಾದಿದು ಬಂಡೆ ಈ ಬಲ ಈ ನಿನ್ನ ಬೀಜದ ಕೆರೆಜ್ಜ ಎನ್ನ ಕಂಡನಿಲ್ಲ ಡೋನ ಅವ ಫಾರಿಂಡು ಅಲ್ಲ ಕವಿತಾನ ಎನ್ನತ್ತು ಕವಿತಾನ ಫಾರಿನ್ ಆಯ್ಲು ಮಲ್ಲ ಪೆಟ್ಟಿಷ್ಟು ಮಾರ ಈ ఆయన పుదరికి ఏంది జన ఈ కేండ్ అయితే పడికే అయిపో చడ్డీడు ಫ್ರೈಡೆ ಆಯ್ತ ಹೆಚ್ಚಿನ ಮೀನಿದ್ದು ಫ್ಯಾನ್ಸ್ ನಿನ್ನ ಶೋಭನ ಎಂಕ ಫ್ರೈಡೆ ಮಂಗಳವಾರ ಬರೋದು ಕಾಲೇಜ್ ಗೊತ್ತದ ನಾನು ತಿಂಪೆ ಅಡ್ಡ ಪೆಟ್ಟು ಮನ್ಪೋರ ಸಚ್ಚು ಈ ఆయన ಪೆಟ್ಟು ಮನ್ಪುನ ಮಲ್ಲತ್ತು ಗೊತ್ತಲ್ಲ ಈ ಬಕ್ಕ ಈ ಮಾತ್ರ ఆయన పుదరికి ఏంట ఈ పోడివ బక్క ఇజ్జి ఆయన పెట్టుడు చడ్డీడు పడికేని ఏది చడ్డి పద మరప ఈ మైపులు తెప్పుడు మైతు తెప్పుడు అంచ ఉల్లే ఆయన స్ట్రాంగ్ అయ్యి ఆయన కాలి ఇంచమంతున ఆయన సుತ್ತ జన ఒళ్ళే ಗೊತ್ತದ ಮಕ್ಳಿಗೆ ಫ್ರೈಡೆ ಮಾತ ಉಂಡು ಮಾರ ಎಂಕ ಫ್ರೈಡೆಲ್ಲ ಹೆಜ್ಜಿ ಮೌಲ ಹೆಜ್ಜಿ ಸಚ್ಚು ಇಂಚ ಮನ್ಪುನಗಾಯ ತಿರ್ಗೋಡು ಗುರ್ರಂದು ಗೊತ್ತಾಡತ್ತ ಸಚ್ಚು ಇಂಚ ಮಂತುನ ఆయన బిరోడు జనం లేరు బాడీ గార్డు ಗೊತ್ತಾನತ ಪೆಟ್ಟು ಮನ್ಪುನ ತಾಕತ್ ಬೋಡು ಗೊತ್ತಾನ ವೈಕಲ್ ಇನ್ನು ಮುಸುಂಟ ಇದೆ ಪೆಟ್ಟು ಮನ್ಪುನ ಸೋಬಗ್ ದಾದ ಓಲೆ ಬಾತೇರಿಯಾ ಬಗಲ್ ಇತ್ತ ಬಗಲ್ ಪೆಟ್ಟು ಮನ್ಪದ ಎನೆಗತ್ತಿಗೆ ಸೂತು ಕುಸಲೀರು ಮುರ್ಚಿ సూతు కుసాలు నీడు కుసాలు ఎండ కుసాలు ముర్చి ಅಂಬಟ್ಟ ಕರೆಂಟ್ ಏನ ಡೈಲಾಗ್ ಬತ್ತಾಯಿದ್ದೀರಿ ಎಂಕು ಲಂಚೇನಿ ತೂಟು ಕುಸಲು ನೀಡು ಕುಸಲು ಎಂಡ ಕುಸಲು ಹತ್ತು ತೂಕ ಬರ್ಪನ ಎರಡ ಕುಸಲು ತೂಕ ಎನ್ನ ಕಂಡನಿ ತಿನ್ಪೇರು ಅಂಡ ಫ್ರೈಡ್ ಯಾನು ಮನ್ಪುಜಿ ನಾನ್ ವೆಜ್ ದಾದ ಎಡ್ಡೆ ಆಪುಜಿ ಎಂಗುಲ್ಲ ಫ್ರೈಡೆ ತಿನ್ಪನ ವನಿತಲ್ಲ ಫ್ರೈಡೆ ಯಾನ್ ತಿನ್ಪುಜಿ ಮಣ್ಣು ಬಾಡೈಕಿ ಎಂಗು ಬರ್ಚಿ ಯಾನ್ ಫ್ರೈಡೆ ಎಲ್ಲ ತಿನ್ಪೆ ಮಂಗಳವಾರಲ ತಿನ್ಪೆ ಬಕ್ಕ ಆನಿನ ನವರಾತ್ರಿಗೆ ಒರ್ಮ ದಿನ ಮೀನು ಬೇರತ್ತ ನಮ್ಮ ಯಾನ್ ಬಿಡ್ಪುಜಿ ಎಂಕ್ ಬೋಡಿ ಅಂತ ಆನಿ ಜಾಸ್ತಿ ತಿನ್ಪಿನಿ ಯಾನ್ ಅಂಚ ಓಲ್ಲ ಬೋಡಿಯನೇ ಬೋಡಿ ಅಜ್ಜಿ ಮಿಸ್ ಯು ನಮ್ಮ ಸೇಮ್ ಅಂಚೆನೆ ಪೊನ್ನುಲೇನ ಒಟ್ಟಿಗೆ ಪೆಟ್ಟು ಬರ್ಚಿ ಬಂದು ಮನೆ ಬಂದೆ ಕುಲ್ದಿನ ಈ ಜಿನ ಮರ್ಡರ್ ಆತು ಇದು ಓವು ಕೋರಿನ ಇದಾನ ಎಂಕ್ಲೆ ಕತ್ತಿ ಬತ್ತಾರೆ ಗೊತ್ತಿಜ್ಜಿ ಬಂದೇನು ನೈ ಸಚ್ಚು ಮೀನು ಮೂರ್ನ ಎಂಕುಲು ಬಿಸತ್ತಿಡೆ ಮೀನು ಮೂರೋಗೆ ನನ್ನ ನಿನ್ನನ್ನು ಒಂಜಿ ಬಿಸತ್ತಿಡು ಬೀಜಾರೆ ಗೊತ್ತಿಜ್ಜ
ಇವು ಆ ಲೆಕ್ಕ ಎಂಗ್ಲಿಗೆ ನವರಾತ್ರಿ ನಾನ್ ವೆಜ್ ಮುಲ್ಪ ಎಂಗ್ಲಿಗೆ ಇಜ್ಜಿ ಸೋಬ ನಮಗೊಕ್ಕ ನಮ್ಮ ಮಿಮ್ಮಿಗೊಕ್ಕ ಪುರ ಕವಿತಕ್ಕ ಕವಿತಕ್ಕ ಸುರುಟು ನಮಕ್ ವರ ವಾರಂಡಲ ಇಜ್ಜಿ ಓ ವಾರಂಡಲ ಒಂದು ಜಲ್ದಿ ಹಚ್ಚು ಸಚ್ಚುದಿಲ್ಲಗೆ ಆ ನಿರಂಜ ಎನ್ ಕೆ ವಾಟ್ ಈಸ್ ದಿಸ್ ಮೆಸೇಜ್ ಹಾಯ್ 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 ಬನ್ನಿ ಒಂದು ಲೈಕ್ ಕೊಟ್ಟು ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ ಒಳಗೆ ಬನ್ನಿ ಆಯಿತಾ ಬಲಗಾಲಿಟ್ಟು ಒಳಗೆ ಬನ್ನಿ ಆಯಿತಾ ಬಲಗಾಲಿಟ್ಟು ಬಾರಮ್ಮ ಸುಖ ಉಂಡಾ ಕೇಳಿ ಸುಖ ಉಂಡ ಕೇಳಿ ಸುಖ ಉಂಡ ಕೇಳಿ ಕರಿಯರೇ ಕೇಳಿ ಬಲೈ ಮರ್ಡರ್ ಮನ್ಪು ನಿಕ್ ತಂಕ ಇತ್ತದ ಮನ್ಪು ಆಯ್ಕೆ ತಂಕ ಇಜ್ಜಿಗೆ ಏನು ಜನಪಂದ್ ಹಾಕ್ಯಾರೆ ಉಂಡು ಸಾರ್ ಈ ಜನಪಂದ್ ಹಾಕವನ ನಿಂಕು ಜನ ಇಜ್ಜಂದ ನಿಕ್ಕ ಹಾಕೋ ತುಪನೈ ಜಗತ್ತಿನಲ್ಲಿ ಎಷ್ಟೇ ತಾಯಿ ಇದ್ದರು ಮನೆಯಲ್ಲಿ ಇರುವುದು ಒಂದೇ ತಾಯಿ ಹಾಯ್ ಹಾಯ್ ಹೇಗಿದ್ದೀರಾ ಚೆನ್ನಾಗಿದ್ದೀರಾ ನಾವು ಚೆನ್ನಾಗಿದ್ದೇವೆ ನೀವು ಚೆನ್ನಾಗಿದ್ದೀರಾ ಅಂತ ಭಾವಿಸುತ್ತೇನೆ ಸಚಿದನ್ನೇ ಕಕ್ಕೆ ಬದವಳು ಕಕ್ಕೆ ಬದವಡೆ ಕಕ್ಕೆ ಗಿಡಪ್ಪು ನಂದ ಬಸ್ ಸ್ಟ್ಯಾಂಡ್ ಹೈಸ್ಕೂಲ್ ಅಲ್ಪ ಪ್ರಿನ್ಸಿಪಲ್ ಕಟ್ ಮಾಡ್ತದು ಬಂದು ಮಾರೊಂದು ಇತ್ತೇರಕ್ಕ ಏರೇನು ಸಚಿನ್ನ ಅದೇ ಅದೇ ಲೈಕ್ ಕೊಡಿ ಬಂದವರೆಲ್ಲ ಬಲಗಾಲಿಟ್ಟು ಒಳಗೆ ಬನ್ನಿ ಎಂಕಲ್ನ ಜನತಾ ಎದುರು ನಿನ್ನ ಜನ ಲೆಕ್ಕನೇ ಇಜ್ಜಿ ಅಚ್ಚು ಆಗಿ ಏತ್ ಜನ ನಮಕ್ ಜನ ಬರ್ಚಿದೆ ನಮ್ಮನೆ ಈ ಪೋಡಿದ ಜನ ಆಯ್ತಾರ ಗೊತ್ತಾ ನಿಕ್ಕದ ಅಲ್ಲ ಆಪನ್ ಮಾಡುದು ನಮ್ಮ ಜನನೇ ಕನಪುಜ ತೂಪನೇ ಎಂಗ್ಲೇನು ಒನ್ನ ಸಾಂಡೆ ಈ ಎನ್ನ ಆಂಡಿಯೇ ಒನ್ನಸ ಏನ ಆಸ್ಪತ್ರೆ ಅಟತೆ ಬತ್ತಿನ ಒನ್ನಸು ರಡ್ಡು ಉಗ್ಗ ಉಂಡುದು ಕುಲ್ದೆ ಮಾತ ಬೇಲೆ ಅದು ಇರ್ನಾಂಡೆ ಒನ್ನಸು ನಂಜು ಲೈಕ್ ಓರ್ಲೇವೆ ಜಗತ್ತಿನಲ್ಲಿ ಎಷ್ಟೇ ತಾಯಿದ್ದರು ನೀವು ಉಂಟಾ ನಿಮ್ಮ ಟೈಟಲ್ ನೋಡಿ ಗೊತ್ತಾಗ್ತದೆ ಆಯ್ತಾ ತುಂಬ ಒಳ್ಳೆ ಟೈಟಲ್ ತಾಯಿ ಸಬ್ಸ್ಕ್ರೈಬ್ ಮಾಡಿ ಲೈಕ್ ಕೊಟ್ಟು ಎಲ್ಲಿ ಅಂದರೆ ಆಸ್ಪತ್ರೆ ಬರಬೇಕಾ ನಮ್ಮದು ಏಜೆ ಮಂಗಳೂರು ಭಾರಿ ಕುಸಲ್ ಭಾರಿ ಎಡ್ಡೆ ನಿಜವಾದ್ಲೆ ಕುಸಲು ಪೊಡಿಯೇ ಮನುಷ್ಯರ ಅದು ತಿನ್ನಕ್ಲಿಕ್ಕೆ ಉಂಡತ್ತೆ ಕುಶಲ್ ಬೋಡು ದಯಪಂಡ ನಮಕ್ ಕುಸಲ್ ಎಂಕು ನೆಟ್ ಪೂರ ಅಂಚೆನೇವೆ ಮರ್ಲಿರಪ್ಪು ಟೆನ್ಷನ್ ಪೋಚಿ ನೆಟ್ ಕೋಪಲ ಕುಸಲ್ಲ ಒಂಜೆ ಗಾತಿಜ್ಜಿ ನೆಟ್ಟವೆ ಏಪಯ್ಯ ಶೋಭಾ ಜಗತ್ತಿನಲ್ಲಿ ಎಷ್ಟೇ ತಾಯಿ ಇದ್ದರೂ ಮನೆಯಲ್ಲಿ ಇರುವುದೊಂದೇ ತಾಯಿ ಚೆನ್ನಾಗಿದ್ರೆ ನಾವು ಚೆನ್ನಾಗಿರುತ್ತೆ ಅಕ್ಕ ಖಂಡಿತ ಖಂಡಿತ ಸೂಪರ್ ದಾದಾ ಶೋಭಾ ಸ್ಮೈಲಿಂಗ್ ಅಂಚನೆ ಇತ್ತಂದು ಡಿ ಪಿ ಪಿಕ್ ಮುರಾನಿ ದಾದಾ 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 ಅಂದು ಪುಕ್ಕೇಲಿ ಬಲ್ತೆ ಇಂದೇರು ಚೆನ್ನವೀರಪ್ಪ ಬ್ಯಾಡಿಗೆರೆ ಹಾಯ್ ಮ್ಯಾಮ್ ಒನ್ನಸಾಂಡ ಆಂಡಾಡ್ ಎಂಕಲ್ಲ ಒನ್ನಸಾದು ಕುಲ್ದಿನಿ ಪಾತಿರೊಂದುಲ್ಲೆ ಪಾತಿರ್ಲಿ ಲೈಕ್ ಓರ್ಲೇವೆ ಮಾತ್ರ ಲೈಕ್ ಓರಂತ ಪೋಡ್ಚಿ ಪೆಟ್ಟಾವು ಆಂಡ್ ಲೈಕ್ ಡನ್ ದೇವರೆ ಓ ದೇವರ ಲೈಕ್ ಒರಿಯರತ್ತೆ ಇಂಕ ಆತ ಯಾವ ದೇವರ ಇರ್ಕೋರ್ನ ಅವೇ ಆಯೆ ಅಂಚ ಮರ್ಡರ್ ಮನ್ಪೆ ಪನ್ಪಿನ ಅತ್ತು ಪ್ರಿನ್ಸಿಪಾಲ್ ಮೂತು ಕೆಟ್ಟು ಅತ್ತಿ ಹೇಗೆ ಅತ್ತೆ ಅಮ್ಮ ಉಮ್ಮಿ ಊಲೆ ಬಲ್ತೆ ಎಂಕ್ಲಿನ ರಾಘವೇಂದ್ರ ಮಠ ಪುತ್ತೂರು ಓ ಇರು ಪುತ್ತೂರ್ದಾರಾ ಓಹೋ ಹೋ ಪಾರಿ ಎಡ್ಡೆಯೇ ಮಾತೆನ್ನ ಚಾನೆಲ್ ಜಾಸ್ತಿ ಪುತ್ತೂರ್ದ ಕುಲಿಯೇ ಏನ ನೀ ಸರ್ತಿ ಪುತ್ತೂರ್ದ ಕುಲ್ ದೆರ್ಪೇರ ಅಂದ್ ಪಂಡ ದೆರ್ಪೇರ ಅಂಚತ್ತು ಓ ಅನ್ನ ಅಂಚತ್ತು ಪಂಡ ಮಿತ್ತು ಚಾನೆಲ್ ಮಿತ್ತು ದೆರ್ಪುರೆ ನಾನು ಇಂಚ ಕುಡ್ಲದಾಗಲ್ಲ ಸಪೋರ್ಟ್ ಒಂಜಲ್ಲ ಹೆಜ್ಜೆ ಇಂಕ್ ಪೂರ ಕುಡ್ಲದ ಅಂಚಿದನೇ ಮಾರ್ರೆ ದೂರ ಎನ್ನ ಪೂರ ಒಂದು ಅಟ್ಟುಂಡೆ ಚಾನಲ್ ಓಡಾಡಿ ಅಟ್ಟುಂಡು ಕಕ್ಕೆ ಬಾದವದು ದಕ್ಕುಲು ಜಾಸ್ತಿ ಕಕ್ಕೆ ಬಾದ ದಕ್ಕುಲು ಜಾಸ್ತಿಯಾ ದಾದಾ ಮತ್ತೆ ಸರಿ ಕಕ್ಕೆ ಬಾದ ದಕ್ಕಲೆ ಜಾಸ್ತಿಗೆ ದಾದ ಅತ್ತಿಯ ಸಚಿನ್ ನಿನ್ನ ಜನತ ಎಂಕಲ ಮುಲ್ತ ಪಿಲಿಕ್ರೆ ಅಂತ ಉಂಡ ಓಲ್ಲ ಬತ್ತೆ ಪುಕ್ಕೇಲಿ ಆಗ ಆತೆ ಪಂಡಿದೆ ಚಾಯ್ ಪೋಡಿಗೆ ಆಯ್ತಿಲ್ ಗೊತ್ತಾಡ ಬಿಲ್ಕುಲ್ ಪಾತಿರ್ ಜೊತೆ ಪೆಟ್ಟದ ಶೇ ಪಾತಿರ್ನ ಬಿಡ್ತೆ ಆಯೆ ಪೋಡಿದೆ ಡೀಪ್ ಬಾಡ್ಜಿ ಆಯ್ ನಾರ್ದು ಬತ್ತೆ ಇರುಂದ ಆಯ್ ಕಲ್ವಿ ಕಕ್ಕೆ ಬದವದ ಕಲ್ವಿ ಈ ಒಲ್ತಾಯ್ಯ ಸಚಿನ್ ಒಂದು ಅಜ್ಜಿ ಗೊತ್ತಾಡ ಯಾನ್ ಪನೋಡ ಒಂದು ಅಜ್ಜಿ ಬೇ ಬೋಳಿ ಬಗೆ ಅಜ್ಜಿನ ಹೆಸ ಮಾಡ ಬರ್ಪುನಿ
అరవింద్ బోలర్ మాత పాటలు పండగ అరవింద్ బోలర్ నేర్పించారు మన ఆరు మాతేನು మీరు ಅರವಿಂದ್ ಬೌಲರ್ನ ಫ್ಯಾನ್ ಬರ್ತೇ ಎಂಕುಲು ಫ್ಯಾನ್ ಲಗೇನು ಪೂಜಾ ಏಸಿಂಗ್ ಲಗೇನು ಪೂಜಾ ಆಸ್ಪತ್ರೆ ಪೂರ ಪಿಲಿ ಕುಲುಲ್ಲನ ಯಾನೆ ಪಿಲಿ ಗೊತ್ತಾಡ ಯಾನೆ ಪಿಲಿ ಅವು ಪೂರ ಎಲ್ಲಿ ತುಪನ ನಾತುಲ ಪೂರ ಎಲಿ ನಮ್ಮ ಪಿಲಿ ಗೊತ್ತಾಡದ ಓ ಸಚಿನ್ ಅಲ್ಲ ಆರ್ನೇ ಏರ್ ನಿರ್ನಿ ನಿರ್ನೀರು ಸಿಂಹ ಗೋಪಾಲಕೃಷ್ಣ ಹಾಯ್ ಹಾಯ್ ಲೈಕ್ ಪ್ಲೀಸ್ ಆಸ್ಪತ್ರೆಗಳು పిల్లి ఆసుత్రి పోను దయపండ పిల్లికి మర్దు పరచ మారా పిల్లి ఆడిపోదు ఇర తినిపిన ఇత్తద పిల్లి పూర మర్దు కానప్పుడవా తిమ్మకి తిమ్మ ఎరేగి పిల్లికి पिली एड्ड तेब बैदी इरे बोली बगे बंदी या नायक बनी सच्चू बनी बोली बगा या सच्चू बोली बका इंचिरा ऐकले लैक अम्म इंच उल्लेरक्क गोपालकृष्ण अम्म यारू ಅಮ್ಮ ಹುಷಾರುಲ್ಲೇರಿ ಇತ್ತೇನು ಆಪರೇಷನ್ ಆಂಡವೆ ಐಸಿಡು ಪಾಡ್ದೇರು ಎಲ್ಲ ವಾರ್ಡ್ಗೆ ಸೆಟ್ ಮನ್ಪೇರು ಪಿಲಿತ ಸ್ವರ ಪೋತುಂಡು ಪಿಲಿ ಕಲ್ಕುನ್ ಜಾಸ್ತಿ ಗೊತ್ತಾಡದ ನಿಮ್ಮನ ಪಿಲಿ ಕಲ್ಕುನ್ ಜಾಸ್ತಿ ಕಲ್ಕದುಂಡದ ಅವು ಎಂಚಿನ ಓಹ್ ಗರ್ ಅಂಚ ಅವು ಕಲ್ಕದುಂಡತ ಅವು ಅರೆದಿನಿ ಆತೆ ಗೊತ್ತಾಡ ಪಿಲಿ ಸೌಂಡ್ ಅಂಚ పోತೀನಿ అవే పని అల్ల బల్లియవా దాదా బల్లియవా బల్లిజ్జి ಬರ್ಸಂಡ ಬರ್ಸಜ್ಜಿ ಐತೆ ಬರ್ಸಜ್ಜಿ పిలి లైవుడు పిలి యాపల లైవుడు ఎప్పుడు గొతన్నత కలివేర్లక దెంగుగులు నత్తు పిలి గతనత నమ పిలి అంచెనే ఎదురే వర్ప అవు నిక్కులు డబ్బే పొట్టుదు పిలికి డబ్బు నక్కులు ఎల్లజ్జి ಮಾರನೇ ಮೀಗ ಜಪ್ಪೆ రెండు వెళ్ళి ఒక ఇజ్జి మారనే మీగా అచ్చున మద్మేకి చెప్పు అవు అచ్చున మద్మేకి చెప్పు పిలి మారనే మీగాకు చెప్పేరు అవా అచ్చు సచ్ ಆಯ ಮನಸ್ಸಿಗೆ ಸಮೋಲು ಸೋಪವನ ಈ ಏಪಲ್ ಇಂಚನೇನಾ ಸೋಪ ಬರ್ಪಿನಿ ಮನಸ್ಸು ಅನ್ಪಿನಿ ಬರ್ಪಿನಿ ಮನಸ್ಸು ಕೊನಸಾಯ್ಬೇಕು ಹೆಂಗೆ ಕೊನಸು ಮತ್ತೆ ನೆನಪಿ ಇಜ್ಜಿ ಯಾನ್ ಟಿ ವಿ ಏತು ಇನಿ ಅನ್ಪಿನಿ ಬಕಮಾನ್ ಪಲ್ ಪತ ಜಂಟ ಬಿಡು ಅಂತಲೀನಿ ಮೋಲಿ ಜಲ್ ಮೋಲು ಉಗ್ಗ ಉಣ್ಪಿನಿ ಎನ್ನ ಮದಿಮೆಗ್ ಮೇಯ್ನ್ ಪಿಲಿಯಾನೆ ಅಲ್ಲ ಮದ್ಮೆಗ್ ಮೇಯ್ನ್ ಪಿಲಿಯಾನೆ ಅಪ್ಪೆ ಬಿಲಿ ಈ ಸರ್ತಿ పిల్లి నల్లిపొడి మారదు ఆలావాడు ఇరేప వనస ఎన్న ఎక్కడ అందచ్చు వనస ఆది లైవ్ బత్తిని బొక్క లక్కెరెజ్జింది పూర ఆది కుళ్ళింది ఈసారి సచ్చుగిజ్జా పిలి సచ్చినట్ల పిలిజ్జా జైదునా పిలి ಮುಗ್ಳು ಪಾತೆರ್ನು ಮಡ್ಡ ಪೂರ್ಣೆ ಮಾರ್ರೆ ಸೋಬಲಂಚೇನಿ ಪಾಲ್ ಪನ್ಪಲ್ ಯಾನು ಬರ್ಪ ಒಂಜೊಂದು ಟಾಪಿಕ್ ಬತ್ತಾರ್ಪೆ ಊರು ಪಾಡ್ಲೆಂದು ಆ ಟಾಪಿಕ್ ಪೂರ ಕಾಲ ಸಚ್ಚ ಪಿಲಿ ಪಾಡುವೆ ನಾ ಎಲಿ ಪಾಡ್ನು ಬುಕ್ಕೆಲಿ ಬೋಳಿ ಮಗಿ ಯಾನ್ ಬರೋಡ ಪಿಲಿ ಡ್ಯಾನ್ಸ್ ಬಲ ವನಿತ ಒಟ್ಟಿಗೆ ನಲಿಪಗ ಯಾನ್ಲೇ ಇಲ್ಲ ಅಬ್ಬಾ ನಮ್ಮ ಅಚ್ಚನ ಮದ್ಮೆ ನಲ್ಪುಗ ಅಚ್ಚನ ಮದ್ಮೆ ನಲಿಪುನು ಸಚ್ಚು ಮೀನಿ ಬತ್ತ ನೋಡ್ದ ఆయన ಕಾರ್ದಾಡಿಗೆ ಬಾರ ದೊಂಕುನು ಭಕ್ತ ಕುಂಬಾರಲಕ ಅಚ್ಚು ಒಂಜಿ ರಾಶಿ ಮಣ್ಣಗಂತ ಹೇಳ್ದೆ ఆయన ಮಣ್ಣುಡು ಬಾರ ದೊಂಕುದು ನಕ್ಕೆ ಮದ್ದದೀಕ ಎಂಕ್ ಬೇಲೆ ಉಂಡು ಪಲ್ಲೆ ಎಜ್ಜಿನ ಮರ್ಡರ್ ಆತು ಅಂದಂದು ಅಂಬಟ ಕೊರಂಟು ಮರ್ಡರ್ ಆಪಿಲಿ ಎಂಚಿನ ಪಿಕ್ಚರ ಮರ್ಡರ್ ಈ ಬಲಗೆ ಈ ಆಪುಡ ಬಲ ಎಂಕ ಬೇಲೆಜ್ಜಿ ಬಲ ಮರ್ಡರೆ ಇದಾದ ಬತ್ತವಲ್ಲ ಇನ್ನು ಜನಲೇತ ಬಲ
ತೂಕ ನಿನ್ನ ಕೊಡ್ದು ಏತು ಜನ ಈ ಬರೋಡು ಮಾತ್ರ ಓಡಿ ಗೊತ್ತಲ್ಲ ಸುರತ್ಕಲ್ ಬರೋಡು ಜಂಕ್ಷನ್ ಬರೋಡು ನಿನ್ನ ಊರಿಗೆ ಎಂಕಲ್ ಬರ್ಪುಜ ದಯ ಬಣ್ಣ ಎಂಕಲ್ ಪಿಲಿ ಉಂಡತ ಪೋಪುಜಿ ಪಿಲಿ ಕುಲ್ಲು ಎತ್ತಿನಡೆ ಬತ್ತಿ ಪಿಲಿ ಇತ್ತಿನಡೆ ಈ ಬರೋಡು ಡಬ್ಬೆ ಬೋಟದ ಬಲಿ ಪುನಃ ಪಿಲಿ ಹತ್ತಾವ ಒಂದು ಗೊತ್ತಾಗತ್ತ ಡಬ್ಬೆ ಬೋಟದ ಬಲಿ ಪುನಃ ಪಿಲಿ ಹತ್ತಾವ ತಾಸೆಡ್ನಲ್ಲಿ ಪುನಃ ಪಿಲಿ ಗೊತ್ತಾಗತ್ತ ಪುಕ್ಕೆಲೆ ನಾకులు ಮಾತ್ರ ರೀಸನ್ ಪನ್ಪುನಿ ಆಂಟಿ ಆಯ್ ಪುಕ್ಕೆಲೆ ಐಕೆ ಬೇಲುಂಡಿಗೆ ಎಂಬೆಗೆ ಎಂಬೆಗೆ ಎಂಗ್ಲಿ ಪೆಟ್ಟು ಹಾಕು ಉಂಡತ ಮೇ ಬತ್ತ ಹಾಕೋಲಿ ಗೊತ್ತಂದ ಪೆಟ್ಟು ಮನ್ಪುರಿ ತಲ್ವಾರ್ ಬತ್ತದು ಮೇ ಆತು ಮಾತ ರೀಸನ್ ಕೊರಡು ದಿಜ್ಜಿ ಬರ್ಪಿನಿ ಹಾಕದು ಪೋಪಿನಿ ಆಯ್ ಪಿರ ಪೋಪೆಗೆನಾ ಪೋಯರ ಪುರ ಅಂದು ಮೊಲ್ ಸೋಬಂಡತ ಬರ್ಪಿನಿ ಮೊಲ್ಲ ಪಾತ್ರೆ ಕೇಂದ್ರ ಬಲ್ಲಿ ನನ್ನ ಸೋಬನ ಇರ್ಬಲ್ಲೆ ಮೊಲಿಗೆ ಬೇಗ ಉಂಡದು ಕುಲ್ಲರ ಬಲ್ಲಿತ್ತಿನ ಯಾನೇ ಉಂಡದು ಬೈದೆಗೆ ಅಲ್ಲ ಇವನ್ ಪುನಾಲು ಮೊಲಿಜ್ಜಲ್ ಮೊಲಿಲ್ಲ ಇವಳಿಲ್ಲ ಯಾನ್ ತಿರ್ತಗುಲ್ವ ಅಂಚಾರ ಇನ್ ಕಾರ್ ಬೇನಪ್ಪು ಇನ್ನು ಯಾನ್ ಒರ್ತಿಯ ಮಾರ ಮುಲ್ಪ ಈ ಮೇಟ ಅಮ್ಮ ಎತ್ತೇರು ಮಾರ ಅಮ್ಮ ಐಸಿರಿಲ್ಲಿರು ಪಾಪ ಬಕ್ಕ ಮೆಲ್ಲ ಪೋ ದಿಲ್ಕದು ಬರೋಡು ಅಮ್ಮನ ದಯ ಪಂಡ ಅವು ಎಂಚ ಉಂಡು ತೂದು ಬರೋಡು ಬುಡ್ ಕುಚಿ ಏರ್ಪೋಯಾರೆ ಅಣಪಿದ ಎರಡು ಒಂಚೂರು ಬಾಕಿ ದೆಪ್ಪುನು ಕುಚಿದು ತೂಪುನ ಅಮ್ಮನ ಬರ್ಪಿನಿ ಮಾತ್ರ ಪನ್ಪಿನಿ ಬರ್ಪಿನಿ ಮಾತ್ರ ಬೊಕ್ಕ ಮೂಲೆ ಸೆಟ್ಲೆ ರಿಟರ್ನ್ ಪೋಯರ್ ಎಜ್ಜಿ ಆಯ್ ಪೋಪಿ ನೋಡಿ ಆಯ್ ಪೋಯರ್ ಸರಿ ಇಪ್ಪೇನ ಕೈಕರ್ ಪುರ ಪೊಲ್ತು ಬಾರ್ದು ಅಟ್ಟ ಮುಟ್ಟ ಕಟ್ಟದು ಗೋಲಿ ಜಿಂಜ ದೀಪುಜ ಪೂರ ಬಲಿಪೇರ ಪೂರ ಬಿಡ್ಪೇರ ಪೋಯರ್ ಬಿಡ್ಪುಜೇರು ಪಿದೈಡು ಅಂತ ಗ್ಲಾಸ್ ಇಡು ತೂಕ ಪಂಡದು ಅಮ್ಮನ ಕೇನ್ ತೋಡೆ ಎಂಚೊಲ್ಲೇರಂದು ಜೋರ್ ಬಾಜಲ ಸೋಬಂಡದ ಬರ್ಪಿನಿ ಲೈಕ್ ಬರ್ಲಿ ಪನ್ಪಿನಿ ಅಲಿಜ್ಜಾಲ್ ಮೊಲೆ ಮಾತ್ರ ಬಾಡಪಿನಿ ಈಗಲೇ ಬಾಡ ಅಬ್ಜ ಆಯ್ಕೆ ಸುರತ್ಕಲ್ ಪನ್ನಗನೆ ಜ್ವರ ಬತ್ತನ ಸಚಿನ್ಗೆ ಸುರತ್ಕಲ್ ಪನ್ನಗನೆ ಸಚಿನ್ ಜ್ವರ ನಿಕ್ ಮಾತ್ರ ಬೇಡ ಚಳಿ ಜ್ವರ ಬತ್ತನ ಚಳಿ ಜ್ವರ ಬತ್ತನ ಸಚಿನ್ ನಿಕ್ ಅನ್ನಯ್ಯ ಉನಂಡವರು 8 ಗಂಟೆ ಆತಂದು ಇನ್ನಿದಾದ ಗೊತ್ತುಂಡ 6 ಗಂಟೆ ಮುಲ್ತದ್ದು ಪೋತ 7 ಗಂಟೆಗೆ ಆಪರೇಷನ್ ಅಮ್ಮನ ಆಪರೇಷನ್ ಆನಾಗ ಇಂಕ ಡಾಕ್ಟ್ರಾಗ ಲೆತ್ತೀನಿ ಆಪರೇಷನ್ ಆಗ 12 ಗಂಟೆಗೆ ಲೆತ್ತೇರು ಯಶೋದ ಪಾಟಿ ಲೆತ್ತೀನಿ ಅಂಚ ಆಪರೇಷನ್ ಆಂಡು ಬಂದು ಅವನ್ ಜೀತ್ ಮಲ್ಲ ತುಂಡು ತೋಚ್ಪಾಯರು ಅಮ್ಮನ ಗೆಡ್ಡೆ ಆ ಫೋಟೋ ತೆತ್ತೆ ಕಂತೆ ಅದ್ರ ಬಕ್ಕ ಇದೇ ಮತಿ ಬನ್ನಾಗ 1 ಗಂಟೆ 1 ಗಂಟೆ ಆತಂದು ಮತಿ ಬತ್ತಿಜಿ ಬಂಡೇದು ಅಕ್ಕ ಒಂತ ಬರ್ತಾನ ಕೇಂದ್ರ ಡಾಕ್ಟರ್ ಲೆತ್ತೀರಿ ನಾನು ಪಾತೇದೆ ಅಂಚ ಮತಿ ಬೈದಿಂಡು ಎಂಕುಲು ಪೂರೊಂದು ಮಂತದ್ದು ಎಂಕುಲು ಇನಿ ಐಸೂರು ದೀಪ ಎಲ್ಲ ಎಂಕುಲು ಬೆಟ್ಟ ಪಾಡೋ ಬಂಡೆ ಆವ ಪಂಡ 8 ಗಂಟೆ ಹಾಂ ಅಂದ್ಯ ಅವ್ಯವ ಅಣ್ಣಿತ ತಾತು ಲಾದ ಅಂತ ಆಬೋ ದೇವರ ಅಜ್ಜಿಗತೆ ಬರ್ತೀರು ಒಂದು ಲೈಕ್ ಕೊರ್ಲಿ ಅಜ್ಜಿ ಬಂದಾಗ ಒಂದು ಲೈಕ್ ಕೊರ್ಲಿ ಸಚಿನ್ ಇಜ್ಜೆ ಗೊತ್ತನಾ ಸಚಿನ್ ಪೋಯಿ ಪರ ಬರ್ತದೆ ಅಜ್ಜಿ ಅಮ್ಮನ ಆಪರೇಷನ್ ಆಂಡವೆ ಅಮ್ಮನ ಆಪರೇಷನ್ ಆಂಡು ಮನಸಾಂಡೆ ಅಜ್ಜಿ ಮುಳ್ತೂಲೆ ಅಜ್ಜಿ ಸಚಿನ್ ಇರ್ನ ಸಚಿನ್ ಬಲ್ತೆ ಬತ್ತದು ಕಲ್ವಿ ನೆರ್ದು ಪೋಯಿನಿ ಸಚಿನ್ ಎಂಕ್ ಮಲ್ಲೆಜ್ಜಿ ಸರಿ ಆಪೇರು ಅಂದ್ಯವನ್ಪ ಸರಿ ಆಪೇರು ಸಚಿನ್ ಪೋಯಿನಿ ಬರப்பு ಬತ್ತೀನಿ ಏನು ಸಚಿನ ಎಂಕಲ್ಲ ಒಂತ ಸಮಯ ದಿಂಚಿ ಎನ್ನ ಯೂಟ್ಯೂಬ್ ಚಾನಲ್ಗೂ ಎಂಕಲ್ನ ಗೀತಾ
ಆಟೋ ಡ್ರೈವರ್ ಇಜ್ಜೇರು ಕಾಣೆಯಾಗಿದ್ದಾರೆ. ಯಾರಾದರೂ ಹುಡುಕಿ ಕೊಟ್ಟವರಿಗೆ ದೊಡ್ಡ ಬಹುಮಾನ ಕೊಡಲಾಗುವುದು. ಇಂಚ ಉಳ್ಳಲು ಮಗ ಎನ್ನ ಅಕ್ಕ ಹುಷಾರುಳ್ಳೇರು. ಆಪ್ರೇಷನ್ ಆದ ಬರ್ತೀನಿ ಇತ್ತ ಐ ಸಿ ಡಿ ಉಳ್ಳೇರು. ನಾನು ಎಲ್ಲ ಬೆಡ್ಗಂತ ಪಾಡ್ವೇರು. ಅಜ್ಜಿ ಎಂಚ ಉಳ್ಳಾರಿಗೆ ಈ ರಜ್ಜಿ ಎಂಕ್ ಲೈಕ್ ಕೊರ್ಪು ಜರದೆ. ಅಜ್ಜಿ ಎಂಚ ಉಳ್ಳಾರು ಓ ಅಜ್ಜಿ ಗುಜ್ಜಿ ಫಸ್ಟ್ ಬನ್ನ ಮಾತ ಲಾಗೆ ಪಾತೆರ್ದು ಗೊತ್ತಲ್ಲ ಬೊಕ್ಕ ಪೂರ ಡಲ್ ಆಪಿನಿ ಏರ್ಲಿ ಇಜ್ಜೇರು ಬೊಕ್ಕ ಅಜ್ಜಿ ಒಂಜಿ ಲೈಕ್ ಕೊರ್ಲೆ ಏರುಲೇರು ಲೈಂಡ್ ಪಾತೆರ್ಲೆ ತಿಟ್ಟುಬಲೆ ಸಚಿನ್ ಪೋಯೆ ಪುಕ್ಕೇಲಿ ಪ್ರವೀಣ್ ಅಕ್ಕ ಬಂಡು ಪೋಯಿ ನೇನೆ ಸುದ್ದಿಜ್ಜಿ ಇತ್ತೆ ಪಂಚಮಿ ಪುರ ಬರ್ಪುಜೇರದ ಮೇವಲ್ಲಿ ಮರ್ಮಾಯಿ ಅರಿ ಪೊರಿಲೇಜಿ ಅನಿತಾ ಎಂಚ ಉಲ್ಲ ಮಗ ಓ ಅನಿತಾ ಎಂಚ ಉಲ್ಲ ಮಗಗೆ ಈಗ ಇಂಕ್ ಕನೆಕ್ಟ್ ಆತಾರ ಇನ್ಸ್ಟಾಗ್ರಾಮ್ ಬರ್ಪೆ ಬಂದಿತ್ತಾರದ ಬರ್ತಾರ ದಾದ ಅಜ್ಜಿಗೆ ನಿದ್ರೇನ ಬೇರೆ ಅಜ್ಜಿಂದತ ಹೆಂಗ್ ಕನೆಕ್ಟ್ ಆಪೆ ಬಂತಿರ್ಬೋದನ ಸುದ್ದಿ ಇಜ್ಜಿ ಪಂಡಿಲಕ್ಕ ಎನ್ನ ಪುಲ್ಲಿ ಓಲ್ಲ ಶೋಭಾ ಅಲ್ಲಿ ನಿಂಗೆರ పోతారు ಅಲ ಬರ್ತೀನಿ ಪರಬ್ಬು ಎನ್ನ ಕೇನುಜ ಇತ್ತೆ ಕೇನ್ ಆತ್ರೆ ಅಲ್ಲ ತುಲ ಪುಲ್ಲಿ ಓಲ್ಲ ಶೋಭಗೆ ಎಡ್ಡ ಔಷಧ ನಿಕ್ಕವ ಪುಲಿ ಬಂದ ಅಪ್ಪ ಬರ್ತಾನ ಈ ನಿಂಗೆರ ಗೊತ್ತಿರದ ಬಂಡೆ ಅಲ್ಲ ಒನಸ್ ಮಂಪರ போய் ನಿಂದು ಅಲ್ಲೇ ಬಡ ಅಂಡಿಗೆ ದೊಡ್ಡ ಅದಾನೆ ಓ ದೊಡ್ಡ ಎನ್ನ ಕೊಂಡಟ ಕುಟ್ಟಿ ಶೋಭ ಎಬೇ ನರಕದ ಎನ್ನ ಒನಸು ಮಲ್ತಕ್ಕ ಅವೇ ಬನ್ನಿ ಈ ಬಲಿ ಪೋನಸ್ ಮನ್ಪರವ ಜನ ಬರ್ರೆ ಅನ್ನಗ ಈ ನಿಂಗಿದು ಬಲ ಇಂಕುಲ್ ಮುಲ್ಕುಲ್ ತುಪ್ಪ ಅಜೀರು ಪೊರ್ಲುಲ್ಲರ್ ಅತ್ಯ ಮೂಲ್ತುಲೆಗೆ ಎನ್ನ ಕೊಂಡಟದ ಕುಟ್ಟಿ ಶೋಭಗೆ ಐಕೆ ಬನ್ನಿ ಎಬೇ ಕುಟ್ಟಿಗೆ ಅವು ಕಟ್ಟಿ ಈ ಅಜ್ಜಿ ಅಂತ ಪ್ರಾಯದೋಷ ಉಂಡಾಕ ಅಂದ ಅಕ್ಕ ಇನ್ಸ್ಟಾದ ಅಜ್ಜಿ ರಿಕ್ವೆಸ್ಟ್ ಕೊರ್ನ ಇಜ್ಜೆ ಶೋಭಾ ಪ್ರೀತಿಯಲ್ಲಿ ಮೋಸ ಕೈಯಲ್ಲಿ ಸಮೋಸ ಲೈಕ್ ಡನ್ ಥ್ಯಾಂಕ್ ಯು ವೆಲ್ಕಮ್ ಲೈವಿಗೆ ವೆಲ್ಕಮ್ ಥ್ಯಾಂಕ್ಸ್ ಆಯ್ತಾ ಪ್ರೀತಿಯಲ್ಲಿ ಮೋಸ ಹೆಸರೇ ನಿಮ್ಮದು ಪ್ರೀತಿಯಲ್ಲಿ ಮೋಸನಾ ಊಟ ಆಯ್ತಾ ನಿಮ್ಮದು ಕಣ್ಣು ಗುರು ಊಟ ಆಯ್ತಾ ಯಾರ್ದೆಲ್ಲ ಊಟ ಆಗಲಿಲ್ಲ ಹೇಳಿ ನಾವು ನಿಮಗೆ ಒಂದು ಲೈಕ್ ಕೊಟ್ಟರೆ ಎಷ್ಟು ಹಣ ಬರುತ್ತೆ ನಿಮ್ಮ ಒಂದು ಲೈಕಲ್ಲಿ ನನಗೆ ಹಣ ಬರೋದಿಲ್ಲ ಆಯಿತಾ ನನಗೆ ವಾಚ್ ಅವರ್ ಬೇಕು ನಂದು ವಾಚ್ ಅವರ್ ಕಂಪ್ಲೀಟ್ ಆಗಬೇಕು ಆವಾಗ ನನಗೆ ಹಣ ಬರಲಿಕ್ಕೆ ಸ್ಟಾರ್ಟ್ ಆಗ್ತದೆ ಆಗ ನಿಮ್ಮ ಎಷ್ಟು ಅದರಲ್ಲಿ ಒಂದು ಲೈಕ್ ಕೂಡ ಮಿಸ್ ಆಗಲಿಕ್ಕಿಲ್ಲ ಮತ್ತೆ ಅವರಿಗೆ 1,00,000 ಬರುತ್ತೆ ನೀವೆಲ್ಲ ಸಪೋರ್ಟ್ ಮಾಡಿದರೆ ಬರ್ತದೆ ಇಲ್ಲಾಂದರೆ ಇಲ್ಲ ನಂದು ಊಟ ಆಗಿಲ್ಲ ಕೆಲಸ ಮಾಡಿ ಸುಸ್ತಾಗಿ ಕಣ್ಣಲ್ಲಿ ಉರಿ ಬರ್ತಾ ಇದೆ ವೆಲ್ಡಿಂಗ್ ಕೆಲಸ ಓ ಹೌದಾ ವೆಲ್ಡಿಂಗ್ ಕೆಲಸನಾ ಓಕೆ ಹೌದು ಅದರಲ್ಲಿ ತುಂಬ ಉರಿ ಕಣ್ಣಿಗೆ ಆಯಿತಾ ಕನ್ನಡಕ್ಕೆ ಗ್ಲಾಸ್ ಹಾಕ್ಕೊಂಡು ಕೆಲಸ ಮಾಡಬೇಕು ಗ್ಲಾಸ್ ಇರ್ತದಲ್ಲ ವೆಲ್ಡಿಂಗ್ ಹೋಗುವಾಗ ಹಾಗೆ ಮಾಡಬೇಕು ಆಗ ಏನಾಗೋದಿಲ್ಲ ಕಣ್ಣಿಗೆ ಸ್ವಲ್ಪ ಪೆಟ್ಟು ಬೀಳುವುದಿಲ್ಲ ಇನಿ ಮರ್ಮಯೇ ಒಳ್ಳೆ ಮರ್ಮಯೇ ಎರನ ಬಿರಡು ಪೋತೆ ನಾನು ಮರ್ಮಯ ಇಜ್ಜೆ ಮರ್ಮಯ ಗೋವಿಂದ ಸೋಯಾಬೀನ್ ಸೋಕಾತೀನಿ
ಸೋಯಾಬೀನ್ ಶೋಕ ಹಾಪುನಿಚ್ಚಿನವ ಮಸ್ತ್ ಎಡ್ಡೆ ಮೋಲು ಅಲ್ಲಲು ಕವಿತಾ ಇಜ್ಜಿ ಹಾಂ ಸಚ್ ಇಜ್ಜಿ ಸಚ್ ಬತ್ತೆ ಬರ ಕಜ್ಜಿನ ಸವಾಳ ಮಕ್ಕಳ ಇಜ್ಜೇರು ಪ್ರವೀಣ್ ಇಜ್ಜಿ ಸತೀಶ್ ಕುಮಾರ್ ಇಜ್ಜೇರು ಅಷ್ಟೊಂದು ಜನ ಮತ್ತು ರಾಜನ ಇಜ್ಜಿ ಅಕ್ಷಯ ಪಾತ್ರ ಕೇಶವನ್ನೇ ಓಕೆ ಯಾರು ಬತ್ತು ಬೈಯರು ಇಲ್ಲಿಗೆ ದಾಲ್ ಕಜಿಪ ಹೆಂಗೆ ಕಡಲೆಯ ಮುನ್ಪದ ಸೋಯಾಬೀನ್ ಸೋಕಾಪು ನಂದು ಎಡ್ಡೆ ಆಪುನು ಅವಳ ಮೀನು ಇಜ್ಜಿ ಸೋಯಾಬೀನ್ ಫ್ರೈ ಮನ್ಪೇರತ್ತೆ ಶೋಭಾ ಅವೇನು ನಮ್ಮ ಕಬಾಬ್ದ ಮಸಾಲೆ ರಿಂಕದು ಎಣ್ಣೆಡು ಬುಡ್ಗೆ ಏತು ಶೋಕಾಪುನು ಫ್ರೈ ಮಂತನ ಮಸ್ತ್ ಶೋಕಾಪು ಅಚ್ಚೋಲಾಲು ಇತ್ತರ ಜನ ಅಜ್ಜಿಲೆಜ್ಜಿ ಅಜ್ಜೋಲಾರು ಅಜ್ಜಿ ಅಜ್ಜಿ ಇಜ್ಜಿ ಮೀನಿಜ್ಜಿ ತರಕಾರಿ ನಮ್ಮದು ಊಟ ಆಮೇಲೆ ಆಯಿತಾ ನಾನು ಮನೆಯಲ್ಲಿದ್ದೀನಿ ನೀವು ಆಸ್ಪತ್ರೆಯಲ್ಲಿದ್ದೀರಾ ನಿಮ್ಮದು ಊಟ ಆಯಿತಾ ನೀವು ಚೆನ್ನಾಗಿರ್ಬೇಕು ಹಾಂ ನಂದು ಊಟ ಆಗಿ ನಾನು ಲೈವ್ಗೆ ಕುತ್ಕೊಂಡಿದ್ದು ಯಾಕೆಂದರೆ ಮತ್ತೆ ನಡುವಿನಲ್ಲಿ ಎದ್ದು ಲೈವಿಂದ ಎದ್ದು ಗಾಡಿಗೆ ಒಳ್ಳೆಯದಾಗುತ್ತಿಲ್ಲ ಅದಕ್ಕೆ ಇವತ್ತು ಊಟ ಮಾಡಿಯೇ ಕುತ್ಕೊಂಡಿದ್ದೇನೆ ಹೌದು ಆಸ್ಪತ್ರೆ ಇದ್ದೇನೆ ಅಮ್ಮನನ್ನು ಅಡ್ಮಿಟ್ ಮಾಡಿದ್ದೇನಲ್ಲ ಇವತ್ತು ಆಪ್ಷನ್ ಆಯಿತು ಅಜ್ಜಿ ಎಸ್ಕೇಪು ಅಜ್ಜಿಗೆ ಮಾತ್ರ ನೀಲೋ ಗದ್ದೆ ನೀಲೋ ಇದೆ ಪೈನತ್ತ ಬ್ಲೂ ಇದೆ ಪೈನ್ ಯಾನು ನಿಕ್ಕೆ ಕೊಡ್ತಿರ್ತಾನೆ ನೀಯತ ಬನ್ನಿ ಎನ್ನ ಬ್ಲೂ ದೆಪ್ಪಲೆ ಅವೇಗುದಿದೆ ಅಜ್ಜಿ ಬೋಂಡು ಸಚಿನ್ಲ ಬೋಂಡು ದೀಕ್ಷಾ ಹಾಯ್ ಲೈಕ್ ಕೊಡಿ ಒಂಚೂರು ಉಂಟಲ್ಲ ಯಾನು ದಾದಾ ಲೈಕ್ ಡನ್ ದೀಕ್ಷಾ ಬ್ಲೂ ಇತ್ತಿನ ಡಿ ಪಿ ಝೂಮ್ ಮಲ್ತೊಂದು ಬ್ಲೂ ಇಜ್ಜಿಂದ ಝೂಮ್ ಮಲ್ಪೋಜಿ ಅದಕ್ಕ ಪ್ರೀತಿಯಲ್ಲಿ ಮೋಸ ಕೈಯಲ್ಲಿ ತೋರಿಸಿ 1 ಲಕ್ಷ ಬಂದರೆ ಅಮ್ಮನನ್ನು ಚೆನ್ನಾಗಿ ನೋಡಿಕೊಳ್ಳಿ ಆಯಿತಾ ಅಕ್ಕ ನಿಮಗೆ ವಾಚ್ ಅವರ್ ಯಾಕೆ ನಾನು ನಿಮಗೆ ಡೈಮಂಡ್ ವಾಚ್ ಕೊಡ್ತೀನಿ ಆಯಿತಾ ಆಯಿತು ಕೊಡಿ ಅಕ್ಕ ಈರು ಒರ್ತಿ ಎಪ್ಪುನಿಯ ಹಾಸ್ಪಿಟ್ಲ್ ಅಂದ್ಯಾ ಯಾನು ಒರ್ತಿ ಎಪ್ಪುನು ಹಾಸ್ಪಿಟ್ಲ್ ಅಂದೆ ಇದನ್ನ ಮೆಗ್ದೆ ಇಜ್ಜಿ ಹಾಲು ಕೊಪ್ಪಡುಪ್ಪುನತ ಅಂಚ ಕೊಪ್ಪಡುಪ್ಪುನತ ಅಂಚಾಲ ಬಾಗೆ ಎಕ್ಸಾಮ್ ಆತ ಐಕಾಲ ಬೈಜಲು ಇನ್ನಿ ಬೇಜಾರ ಪುನೈತಿ ಅಂದ್ಯಾ ಒರ್ತಿ ಆಯ್ತಾ ಒರ್ತಿ ಚೆಪ್ಪಡಾತ ಅಂಚಾನ್ ತೂಕ ಅಮ್ಮನಡೆ ಪೋಯಿ ಮೆಲ್ಲ ತೂಕ ನಾನು ತೂಕ ಕೇಂದ್ರ ಬರ್ಪ ಎಂಚೊಂಡಮ್ಮ ಪಂಡದು ಸಮಾಧಾನ ಆತ ಹೋದ್ ಕೇಂದ್ರ ಬರ್ತನ ಸಮಾಧಾನ ಆಪುಂಡು ಯಾಕಡೆ ಪೋತಿ ನಾನು ಕೇಂದ್ರ ಜಿ ತೂತು ಜಿ ಆಯ್ಕೆ
ಮೆಗ್ದಿ ಮಾತ್ರ ಒಪ್ಪು ನಿಂಗೆ ಆತೆ ನಿಜ ಆತೆ ಯಾನೆ ಉಳ್ಳತೆಯ ಯಾನ್ ಹೆಜ್ಜೆನೆಯ ಗಟ್ಟಿಲ್ಲ ನನ್ನೆಲ್ಲ ದೇವೇರಿ ಇಂಕ್ ಕೈಕಾಲು ಗಟ್ಟಿ ಕೊಡ್ತೀರಿ ಗೊತ್ತಂಡ ಅಂಚೆ ಇಂಚ ಒಳ್ಳೆ ಒಂಚೂರು ಅಮ್ಮ ಒಳ್ಳೆ ಅಮ್ಮ ಎಂಚೊಲ್ಲೆ ತೂಕ ಸೋಯರ್ ಬಿಟ್ಟು ಪೂಜೆರು ಪಿದಡುದ್ರಕೇನು ಜ್ಯೂಸ್ ಪರ್ಂಡ ಅಮ್ಮ ಎಂಚ ಒಳ್ಳೆದಕ್ಕೇನು ಒಮ್ಮ ಎನ್ಮ ವಾಚ್ಮ್ಯಾನ್ ಇಲ್ಲೇ ಮಾರೆ ಸಾವು ಮತ್ತೆ ತಾಯಿಗೆ ಮಗಳು ಬೇಕು ನಮಗೆ ನೀವು ಬೇಕು ಅಕ್ಕ ನೀವು ಚೆನ್ನಾಗಿದ್ರೆ ಸಾಕು ನಾನೊಬ್ಬಳೇ ಚೆನ್ನಾಗಿದ್ದರೆ ಸಾಕಾಗೋದಿಲ್ಲ ನನ್ನ ಜೊತೆ ನೀವು ಕೂಡ ಚೆನ್ನಾಗಾಗಬೇಕು ಆಯಿತಾ ನೀವು ಕೂಡ ಚೆನ್ನಾಗಿರಿ ಆರೋಗ್ಯವಾಗಿರಿ ಖುಷಿಯಾಗಿರಿ ಯಾವತ್ತು ಇಲ್ಲ ಐಸಿಗೆ ಅಮ್ಮನನ್ನು ನೋಡ್ಲಿಕ್ಕೆ ಹೋಗ್ತೀನಿ ಅಂತ ಜ್ಯೂಸ್ ಕೊಟ್ರ ಅವರಿಗೆ ಜ್ಯೂಸು ಯಶೋದ ಮಲಗಿದಾರಾ ಹುಷಾರಿದ್ದಾರಾ ಯಾವಾಗ ಮೆಡಿಸಿನಾ ತರಲಿಕ್ಕೆ ಉಂಟಾ ಹಾಂ ಚಂದ ಅಲ್ಲಿಂದನಾ ಅಲ್ಲಿಂದ ತರಬೇಕಾ ಹಾಂ ಹಾಂ ಮಾತ್ರೆ ತರಕ್ಕೆ ಹೋದ್ರ ಇಲ್ಲ ಅಮ್ಮನನ್ನು ನೋಡ್ಲಿಕ್ಕೆ ಹೋದೆ ಅಮ್ಮ ಇದ್ದಾರೆ ತಲೆ ಎತ್ತಿ ನೋಡಿದ್ರು ನನ್ನನ್ನು ಹುಷಾರಿದ್ದಾರೆ ಅದೇ ಮೆಡಿಸಿನ್ ತರಲಿಕ್ಕೆ ಉಂಟಂತೆ ಮೆಡಿಸಿನ್ ಇದಕ್ಕೆ ಹಾಕ್ತಾರೆ ಅವರು ನಾನು ಹೋಗಿ ಕೆಳಗಿಂದ ಮೆಡಿಸಿನ್ ತರಬೇಕು ಅದು ಇಲ್ಲಿಂದ ಅಲ್ಲಂತೆ ಇನ್ನೊಂದು ಬಿಲ್ಡಿಂಗ್ ತರಬೇಕು ಮೇಲೆ ವನಿತಾ ಉಂಡನ ಮಗ ವನಿತಾ ಉಂಡನ ನಾನು ಪರ್ಸೆ ಕಂದಿಜಿ ನಾನು ಪರ್ಸ್ ಕನಕ ಆಮೇಲೆ ಬಿಲ್ಡಿಂಗ್ ಬೋರ್ಡ್ಗೆ ಆಮೇಲೆ ಬಿಲ್ಡಿಂಗ್ ಬೋರ್ಡ್ ಕರೋಡಿಗೆ ಮೇಲೆ ಆನೆ ಪೋಪೆ ಆಮೇಲೆ ಮೆಡಿಕಲ್ ಉಂಡಿಗೆ ಮೆಡಿಕಲ್ ಮಾರ್ರೆ ಮಂಡೆ ಬೆಚ್ಚ ಪೇಷಂಟ್ ನಂಬರ್ ಸುಂಡ ಓಲಿರು ಮಾತ ಏರ್ಲಿಜ್ಜೇರಿ ಶೋಭಾ ಏರ್ಲಿಜ್ಜೇರಿಯಾ ಪೋಡ ಲಿಫ್ಟ್ ಪೋಲಿ ಮುಳ್ಕು ಒಂಜಿ ಮಾಲಿಗೆ ಮಿತ್ತಿಲ್ಲ ತಿತ್ತು ಇತ್ತ ಹೆಣ್ಮಗ ಬರ್ತ ಇತ್ತ ಮಿತ್ತು ಪೋಪೆ ಒರಂಬಗು ಆತೆ ನಾನು ಅಡೆ ಪೋನಾಗ ಅಲ್ಲಿ ಒರಂಬ ಪೋಪೆ ಓಲು ದೂರ ಪೋಯಿನಿ ಅಜ್ಜಿ ಪೋಂಡು ಎಂಕುಲು ಉಲ್ಲ ಓಲು ಉಲ್ಲ ನಿಗುಲು ನಾನು ಆಮೇಲೆ ಬಿಲ್ಡಿಂಗ್ ಹೋದೆ ಅನ್ಕೊಂಡು ಬಚ್ಚು ಏರಿಯಾಗ್ಲ ಅಲ್ಪ ಊರತ ಎಂಕಲ್ಲ ಊರೇ ತತ್ಕಾಲತಾ ಎಂಕ ಕರ್ಮೀಜಿ ಕಾಣೆ ಬಯ್ಯ ಬೋದು ಕೈ ಕಾಣಿಜಿ ನಡತ ಕೈ ಕರ್ಬೋತದೆ ಅನ್ನ
ಕೂಡ ಇದೆ ಬೋರ್ಡ್ ಬಾ. ಓಹೋ, ತಾಯಿ ಯಶೋಧ ದೇವಿ ಅಮ್ಮ. ಹೌದು ಯಶೋಧ. ಐಡು ಒನ್ ಎತ್ತು ನಕುಲು ಇಜ್ಜಿ. ಹಾಂ, ಇಜ್ಜಿ ಇಜ್ಜಿ ಬರೋಡ್ಚಿ ಏರು ಇಜ್ಜೇರು ಯಾನುಲ್ಲ ಈರುಳ್ಳಾರ. ಆನ ಬನ್ನ ಸರ್ ಸ್ಕ್ಯಾನಿಂಗ್ ಗೊತ್ತಾರ ಎಕ್ಸ್ರೇ ಬೈನಾ ಶೋಭಾ ಇಂಚವಲ್ಲ ಹೋಗಿ ತಜ್ಜಿ. ಏನು ಇದೊಂದು ಹಾಕ್ಬೇಕಾ? ಹೌದು, ಕಾಲು ನೋವು ಆಗ್ತದಲ್ಲ. ಸಾಕಾ? ಹಾಂ, ಏಕೆ ಜಾಗದಿಲ್ಲ ಅಂತ. ಅದೇ ಅದೇ ಹೋಗಿದೆ ಅಜ್ಜಿ. ಶೋಭಾ ಎಂಚುಲ್ಲ ಕ್ಯಾನ್ ಎಡ್ಡೆ ಉಳ್ಳೆ ಅಜ್ಜಿ. ಇದೇರ್ ಮಗ ನಿನ್ನ ಕುಟುಂಬದ ಅಲ್ಲ ಅಂದು ಪದ್ಮಾವತಿ ಅಮ್ಮ ಒಳ್ಳೇರು. ಅಮ್ಮ ಉಲೈ ಉಳ್ಳೇರು ಎಂತ ಬತ್ತೆ ಕಾಸ್ಕೊಂತಿಜಿ ನನ್ನ ಕೋಡು ಕೂಡ. ನನ್ನ ಪೋಯಿನ ಇಟ್ಟನು ಮರ್ದಗನ ನನಗೆ ಬನ್ನಿತ ಅಜ್ಜಿದಾದ ಅಜ್ಜೇರಿ ಉಳ್ಳೇರ. ವನಿತಾ ಕವಿತಾ ಒಳ್ಳೇರು ಮಗ. ವನಿತಾ ಉಳ್ಳಾಲು ಕವಿತಾ ಒನಸು ಪೋತಲ್ಗೆ ಮಗ ಅಜ್ಜೇರಿ ಪೋತೇರು ಮಗ ವನಿತ ಕವಿತದ ಸೂಟೆ ಪನ್ಪಾರು. ಮೆಟ್ಟಿಲಲ್ಲಿ ನಡೆದುಕೊಂಡು ಹೋಗ್ತಾ ಇದ್ದೀರಕ್ಕ? ಹೌದು, ಮೆಟ್ಟಿಲಲ್ಲಿ. ಈಗ ಲಿಫ್ಟ್ ಅಂದರೆ ನಾನೀಗ 9ಕ್ಕೆ ಬಂದೆ, ನಮ್ಮ ವಾರ್ಡಿಗೆ ಬಂದೆ. ಈಗ ಪುನಃ ಹೋಗುದಲ್ಲಿ ಅಲ್ಲೂ ಮದ್ದು ಹಾಕ್ತಾರಂತೆ. ಅಮ್ಮಗೆ ಮದ್ದು ತರಬೇಕಲ್ಲ, ಮೆಡಿಸಿನ್ ತರಬೇಕಲ್ಲ. ಅದಕ್ಕೆ ಮೆಡಿಸಿನ್ ತರಲಿಕ್ಕೆ ಹೋಗ್ತಾ ಇದ್ದೀನಿ. ಅವರಲ್ಲಿ ಮೆಡಿಸಿನ್ ಬೆಳಿಗ್ಗೆ 2 ಸರ್ತಿ ತಂದು 3 ಸರ್ತಿ ತಂದು ಕೊಟ್ಟೆ. ಇನ್ನು ಕೂಡ ಆಗಬೇಕಾಗ್ತದೆ. ಇಲ್ಲಿ ಮೆಡಿಸಿನ್ಗೆ ಹೋಗಿ ಹೋಗಿ ನನಗೆ ಮೆಡಿಸಿನ್ ಹಾಕ್ಲಿಕ್ಕೆ ಸಿಗ್ತದಾ ಅಂತ. ಅಲ್ಲಿ ಸೂಟೆ ಅಂಡ್ರ ಅಲ್ಲಿ ಬಂಗಾರ ಮಗ. ಸಮೋಸ ಇದೊಂದು ಇಜ್ಜಿ ಇಜ್ಜಿ ಫುಲ್ ಬರ್ಪಿಜಿ ಕನ್ನಡ ಬರ್ಪಿಣಿಯ ಯಾನು ಬೊಳ್ಳಿಯ. ಓ ಹೌದಾದ ಮಗ ಬಂತು ಮಾರ ಸಂಭ. ಹಾಯ್ ಹಾಯ್ ಎಂಚಲ್ಲರಿ ಹುಷಾರಿಲ್ಲ ಹುಷಾರಿಲ್ಲ. ಸುದ್ದಿ ಜೀರ್ಣ ಈತ ಸಮಯ ಅಜ್ಜಿ ಅವು ಪಪ್ಸ್ ಮಾವಿಗೆ ಇಲ್ಲ ರೆಡಿ ಬಂತು ನಂದು. ಸೂಪರ್, ಥ್ಯಾಂಕ್ ಯು. ಕೊಡಿ ಅಜ್ಜಿ ಲೈಕ್ ಕೊಡ್ತಿಜಿ ಸಪೋರ್ಟ್. ಅಜ್ಜಿ ದಾದ ಕಜಿಪು ಎಂಕು ಕೋರಿ ಮಗ ಅಂತ ನಿಕ್ಕದದ ಅಜ್ಜಿ ಇನ್ನ ಇಲ್ಲಾಡು ಏರ್ ಮಾತ ಉಳ್ಳೇರು ಈ ಪೋಪನ ಸೊಬ. ಶೋಭಾ ಈ ಬೊಳ್ಳಿ ಹತ್ತು ಈ ಗರ್ಭ ಮಗ
ಮೆಡಿಸಿನ್ ಹೇಳಿ ಕರ್ಬಗೆ ಸೊಬ್ಬ ಒಂದು ಅಜ್ಜಿ ಗೀತಾ ಓ ಶೋಭಾ ದೇವರ ರಜೆ ಗೀತಾ ಆಗ್ತು ಯಾನು ಬೇತೇನೆ ಮಗ ಬೇತೇನೆ ಬಂದ ಬೇತೇನೆ ಬಂದದ ಬೊಕ ಇರು ಫಸ್ಟ್ ಯಾರು ಬಂದಾರು ಹಾಕಿದ್ರಾ ಡಿಸೈನ್ ಅಲ್ಲಿಂದ ರಾತ್ರಿ ಆದರೆ ಆಗ್ತದಾ 9:30 ಆಯಿತು ಅಲ್ಲಿ ಕೊಡ್ತಾರಾ ಲೇಟ್ ಆಗಲ್ವಾ ಹೌದಾ ಹಾಂ ಹಾಂ ಚಪಾತಿ ತೆಗೆದು ಬರ್ತೀನಿ दादा ಕಕ್ಕೆ ನಡ್ಕೊಂಡು ಅಜ್ಜಾತ ಕೈಪಾತನ ಒಂದು ಮುಸುಮಿದ ಕೈಪ ಬಾಯಿಗೆ ನಾಲಾಯಿಗೆ ಕೈಪ ನಾಲಾಯಿಗೆ ಮಂದಿರ ಮಿತ್ರ ಪರ ಚಳಿ ಹಾಕಿ పోయిరా ధరవండి ಬೇನುಂಡಾ ಅವು ಎಣ್ಣೆ ಮರ್ದು ಕೊಡ್ತೀವಿ ರಡ್ ಉಂಡಾ ಮಂದಿ ರಡ್ ಉಂಡ ಮಂದಿ ಚಲಿಕ ఏ సీజన్ అలవాడు ముందు మాత్రం పేషెంట్ ఉండలేదు చూడండి ನಾನು ಇಟ್ಟಿದ್ದೆ ನಾನು ಜಪ್ಪು ಮರ ಹಾಂ ಹಾಂ ಅವು ಮೂತಿ ಪೂಜೆ ಮಾಡ್ತೀವಿ ಅಂದ ಕ್ಯಾಶ್ ಕೈತಾ ಇಂಚ ಇಂಚ ಬಂದಿಲ್ಲ ಅವು ಇನ್ನಿಯ ಬೋಡ ಪಂಡ ಕೈ ಬಂದು ಜೊತೆ ಬೇನೆ ಕಮ್ಮಿ ಹಾಕೊಂಡು ದಂಡ ಗೊತ್ತಾಗಲ್ಲ ಪ್ರಿಯಾನಿ ಹಾಂ ಬ್ಯಾಂಡೇಜ್ ಮಾಡಿದ್ದಾರೆ ಅವು ಮತ್ತೆ ಅವು ಮುಚ್ಚಿ ಅವು ಎಲ್ಲಿಗೂ ಬಂದು ಹಾಕೊಂಡು ಸ್ಟಿಚ್ ಬಾರ್ದಿರ್ಮ ಅವು ನನ್ನ ಒಂದು ಅವರು ಈ ಕೈ ಹಾಂ ಎಲ್ಲ ಅದೇ
ಅಂದ ಅದೇ ಬೆಟ್ಟಗಳು ಎಲ್ಲ ಬರ್ಪೇದು ಪುಷ್ಪಾಟಿ ಬರ್ಪೇನೆ ಮಧ್ಯಾಹ್ನ ಮೈಯಾಗ ರಾಜನ್ಯಾಗ ಬರ್ಪೇನೆ ಸಂಡೆ ಟೈಮ್ ಪಾಸ್ ಮಾಡ್ತೇವೆ ನಿಜ ತಂಡಸ್ ಬರ್ತೀರ ಪಾಡ್ದಲ್ಲ ಬ್ಯಾಡು ಬರ್ತೀರ ಮನೋರಿಗೆ ನಡ್ತಾರೆ ಆವ ಆಯ್ತು ಪ್ಯಾಡ್ ಪಾಡ್ಬೇಕು ನಾನು ನಡೀರಿ ನಾನು ಅಲ್ಪ ಹೊತ್ತು ಐಕ್ಯ ಬಂದೀನಿ ಇತ್ತು ಹಾಂ ಬರ್ಜದ ಮನಸ್ಸು ಬಂದು ಜವ ಅಂಚೆನಿತ್ತು ಜ್ಯೂಸ್ ಮತ್ತೆ ಬಂದ ಅಂದವೆ ಅಂಚ ಪೋಡಿಗೆ ಎಜ್ಜಿನೈತೆ ಅವು ಇತ್ತ ಲಕ್ಕಲಾಗ ತರ ತಿರ್ಬೋದು ಬಂಜಿ ದಾಲ್ ಎಜ್ಜಿ ಅವು ಪಂಡ್ರ ಪನ್ಪಿನ್ ಪೋಪ ಮಾಡಿದ್ದು ಅವು ತರ ತಿರ್ಬೋದು ಅಂಚ ದಾಲ ಪೋಡಿಗೆ ಚೆಲ್ಲ ಕಾಂಡ ಬೇಗ ಅಂತ ಪಾಡಿ ಬಿಟ್ಟು ಮಂಡ್ಯ ಒಂದು ಪಚ್ಚಿ ಟೆನ್ಷನ್ ಅಂದು ಮಾತ್ರ ಸ್ಟ್ರಾಂಗ್ ಬಂತೇನಕ್ಕ ತೊಂದರೆ ಪೋಡಿಗೆಜ್ಜಿನಿ ಧೈರ್ಯಲ್ಲ ಹೂನು ಕೈವತ್ತು ಬರ್ತದೆ ಜಾಗ್ರತೆ ಬತ್ತಲ ಮಾತ್ರ ಅದಂದು ನಾನು ಪೋದವರ್ಪ ದಯಪಂಡ ರಾತ್ರಿ ಹೆಂಗೆ ಪೊಡಿಯವ್ರು ಅಂಚು ಗತ್ತಲಂಡು ಕೈಗೆ ಅತ್ತತ್ತು ಇತ್ತತ್ತು ಅಂಚು ಪಾಯರಿಗೆ ಹೆಂಗೆ ಇಜ್ಜಿ ಅಂಚು ಪೋಯರ್ ಬಂದಿಜ್ಜ ಅವ್ರು ರೆಟ್ಟೆ ಕೊಂಡು ಜುಡೆ ಕೂಡ ಮಿಚ್ಚು ಒಂದು ಸೆಕೆಂಡ್ ಫ್ಲೋರ್ ಹೋದ್ರು ಅಂಚು ಸೈಡ್ ಕೊಂಡು ಪೋಲಿಯಾ ಸೆಕೆಂಡ್ ಫ್ಲೋರ್ ಹೋದ್ರು ಎದುರು ಅಂಚು ವಾಪಸ್ ಎಲ್ಲ ತಪ್ಪೇರು ಮತ್ತೆ ಸೆಕ್ಯೂರಿಟಿ ಆಪರೇಷನ್ ಅಲ್ಪನೆ ತೀರ್ಥ ಅಲ್ಪ ಪಂಡ ಅವು ಸೆಕೆಂಡ್ ಫ್ಲೋರ್ ಹೋದ್ರು ಅಲ್ಪ ಗ್ರೌಂಡ್ ಫ್ಲೋರ್ ಅವು ಸೆಕೆಂಡ್ ಫ್ಲೋರ್ ಓಪನ್ ಅಲ್ಲಿ ಕೇಂದ್ರ ಮಾಡ್ತದ ತಿರ್ತಕ್ಕೆ ಕೊಂಡು ಹೆಂಗ್ಲೆ ಮುಟ್ಟ ಅಂತ ಅತ್ತ ತಿರ್ತಕೊಂಡು ಎದುರು ಉಂಡತ್ತ ಲೈಟ್ ಮಾತ್ರ ಪೂರ ಎಂಜಾಪುರ ಅಂಚ ಪುಲ್ಲೇರ 10 ಗಂಟೆ ಅಪ್ಪಡ ಕಾಂಡೆ ಮೀನು ಹೇಳ್ತಿದ್ರೆ ಕಾಂಡೆ ಕಾಂಡೆ ಬೋರ್ಡ್ ಬಂದು ಕಡೆ ಬಂದ್ರೆ ಇಲ್ಲದ ಅಲ್ಪ ಉಳ್ಪಡ ಬಿದ್ದ ಅಲ್ಪ ಇದ್ವಿ ಸ್ಪಂಜ್ ಜಾಗ್ರತೆ ಅಮ್ಮ ನೋಡ್ಬೋದು ಬೇಜಾರು ಬಂದ್ಪಚ್ಚಿ ನಾನು ಅಮ್ಮ ನಡೆ ಅಮ್ಮಡ ಪಾತ್ರೆ ನಿತ್ತೆ ಬೇಜಾರು ಅಮ್ಮ ಜ್ಯೂಸ್ ಕೊರಿಯ ಹುಷಾರುಂಡು ಬೇನೆಗೆ ಉಂಟೆ ಅಂಚ ಅಂತ ಐಡಿಯದ್ದು ಅಂತ ವೀಡಿಯೋ ಐಡಿಯಾ ಅಂತೀನಿ ನಾನು ಅವೇ ಬೇಜಾರು ಪಚ್ಚಿ ಅಜ್ಜಿರೇಗು ಅಕ್ಷಯ ಸೂಪರ್ ಕರಡಿ ಬಾಡ್ಗ ಕವಿ ಇಜ್ಜೇನಾ ಹೊರಗಿದೆ ಕೊಡ ಮೂಲೆಪ್ಪ ತಿರ್ತಿ ಉಳ್ಳ ಕಲ್ಲು ಬರ್ತದೆ ತಿರ್ಚಿ ಅಮ್ಮ ಹುಷಾರು ಎಂಕು ಲೈ ಕೊಡ್ತಿದ್ದೀರ ಏರ 15 ಒಂಜಿ ಚೂರು ಒಂಜಲ ಬಿತ್ತು ಬೋತಿಜಿನ ಏಕೆಂದು ಕೋಲ್ಡ್ ಬರ್ತಂದು ನಲಿಪಿ ಅಜ್ಜಿ
నీ బేనే ఉండి పాప బేనే ఉండియా అమ్మనే పండు బేనుండు చలి అప్పుడు ಗೆರಟೆಡ್ ಮಂದಿರ పొద్దుతుంది ಕವಿದಾದ ಕಜ್ಜಿಪು ಕವಿತಾದ ಕಜ್ಜಿಪು ಸೊಪ್ಪುಗೆ ಐಕೆ ತೂಕ ಒಂದು ಪೈನಿತ್ತೆ ಒಂದು ಅದರ ಸ್ಪಾಂಜ್ದ ಬಾಲ್ ಕನ್ಯಾರ ಬಾಲ್ ಅವು ಕೈಟ್ ಬಲ್ತ ಕೈಯ್ಯತ ಹಿಂಗೆ ಇಂಚು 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 ಬಂದ ಕನ್ಯಾರ ಉಂಡ ಫೋನ್ ಮಾನ 10 ಗಂಟೆ వెజ్జి అజ్జి దాదా బిజీ చలి ఆపుంది అందుకే చలి ఆపుంది అమ్మ లడ్డు మందిరి పొద్దు బెత్తాను అజ్జి క్యాటరింగ్ పోపుని అజ్జి క్యాటరింగ్ పోపురా సార్ అజ్జి ఇజ్జపోయాను ఇందు సచిన్ వల్లే సచిన్ బుక్కెళ్ళి పొడిది వెళ్తే ಏರ್ಸವ ನಿನ್ನ ಅಜ್ಜಿ ಪೋಪುನ ಕ್ಯಾಟ್ರಿಂಗ್ ముగ్గులు నొట్టికి పొలికి అని చెప్పు అడిగి పోపునా అడే కంటే ముగ్గులు ఫస్ట్ ఫ్లోర్ గ్రౌండ్ సెకండ్ గ్రౌండ్ గ్రౌండా ಅಜ್ಜಿಯರು ಅಲ್ಪ ಶೋಭಾ ಕೋಟ್ಯಾನ್ ಅಜ್ಜಿ ಅತ್ತೆ ಬಿಸ್ಕಟ ಇತ್ತಂಡ ಹುಲ್ಲಿಯರಿಗೂ ದಿಕ್ಕುವ ದಿಕ್ಕು ಹಲೋ ಎಂಚ ಹುಲ್ಲಿಯರು ಇನ್ನ ಅಮ್ಮ ಇನ್ನು ಆಪ್ರೇಷನ್ ನಾನಿ ಅನ್ನನ್ನು ನಾನು ಒಂಚೂರು ಊಟ ಬಲ್ಲಿಪುರ ಮಾರೆ ಅನ್ನಕ್ಕೆ ಕತ್ತಲ ಅಂಡತೆ ಪೊತ್ತಾಡು ಹುಷಾರಿಲ್ಲ ಅಮ್ಮ ಇನ್ನು ಆಪ್ರೇಷನ್ ಏನಿ ಅವನಿಗೆ ICU ಬಾರ್ದಿರ ಎಲ್ಲ ವಾರ್ಡ್ ಬಾರ್ದಿರ ಸರಿ ಮೇಲೆ ಹೋಗ್ಲಿಕ್ಕುಂಟಾ ಗ್ರೌಂಡ್ ಅದೇ ಗ್ರೌಂಡ್ ಲಿಫ್ಟ್ ಅಂತ
ಹೋಗ್ಬೋದು ಕೆತ್ತು ಇದು ಟ್ಯಾಬ್ ಇದು ಮೆಡಿಕಲ್ಗೆ ಆ ಮೆಡಿಕಲ್ ಅಲ್ಲ ಇದು ಹಾಂ ಅಲ್ಲ ಆಗ ಬಂದಿದೆ ಆಪರೇಷನ್ ಮೆಡಿಸಿನ್ ಓ ada number aku kan ada yang lagi.
Silver fund private fund 3,000 ಹಾಕೋದು ನಾನ್ ಎಸಿ ಎಸಿ ಫಂಡ್ 4,000 ಹಾಕೋದು ಹೋವಾದ ರೂಮ್ ಬೇಕಂದ್ರೆ ರೈತ ಮತ್ತೆ ಡಾಕ್ಟರ್ ಇನ್ವೆಸ್ಟಿಗೇಷನ್ ಚಾರ್ಜಸ್ ಅಂತ ಡಿಪೆಂಡ್ ಆಗುತ್ತೆ ಟೋಟಲ್ 500 ನರ್ಸಿಂಗ್ ಚಾರ್ಜ್ ಚಾರ್ಜ್ ಓಕೆ ಮೆಡಿಸಿನ್ ಫಸ್ಟ್ ಟೈಮ್ ಬರುತ್ತಾ ಬೇರೆ ಮಾಡ್ಕೊಂಡಲ್ಲ ಸಿಸ್ಟರ್ ಬೇಕಾಯ್ತು ಏನು ಬಂದರು ಸಿಸ್ಟರ್ ಪಂಡ್ಲೆ మీకు ಫಾರ್ಮಸಿ ಫೋನ್ ಮಾಡ್ತಾರೆ ಬಟ್ ಮತ್ತೆ ಸ್ವಲ್ಪ ಕಂಟೆಂಟ್ ಫಂಡ್ ಕೊಡ್ತಾರೆ అక్కడ క్యాష్ రిటర్న్ ಮಾಡ್ತಾರೆ ఇందుకోనని అన్సిన్స్ పాడొచ్చింది థ్యాంక్ యూ ಕೂತ್ಕೊಳ್ಳಿ
పన్ను ఉల్ల మెడిసిన్ తెత్తండి అన్న పూజారి మాకు ఏర్ల ఇచ్చి ఏర్ల పాతిరిని అన్ని మాత్రతో ఇచ్చి అని మరద తింటే మెడికల్ కొత్త తూలే పోటండి మెడికల్ అమ్మ బాల్ స్పాంజ్ తంచి పెడతారు కమ్మించాలి పని పోయిన అందుకే ఇది మస్తు ఇచ్చి ఫస్ట్ అమ్మ కొరక బొక్క ఇంక ఇచ్చాను పోయాలి మూడు మరుదుకు కూడా ఇదే కాసు మరుదుకు ఇదే కాసు అమ్మ చేయదండి తీయాలి చూడు పర్వాయిచ్చి వెళ్ళి బాగా హుషారుండు ಹುಷಾರಿಲ್ಲ ಬೆಡ್ಗೆ ಎಲ್ಲ ಬರ್ತೈತೆ ಐಸಿ ಇಡಲ್ಲಮ್ಮ ಐಸಿ ಐಸಿರುಲ್ಲಮ್ಮ ಬಿಸಿ ఉంతులే నుంచి మెడిసిన్ తెస్తున్నా మెడిసిన్ ಹಾಸ್ಪಿಟಲ್ ಇಲ್ಲ ಅಲ್ಲಿ ಕಿಶೋರಿ ಅನ್ನೋ ಹಾಸ್ಪಿಟಲ್ ಇಲ್ಲ ಆಯ್ಕೆ ಕೊಡ್ರಿ ಆಯ್ತು ಆಯ್ತು ಹಾಸ್ಪಿಟಲ್ ಇಲ್ಲ ಹಾಸ್ಪಿಟಲ್ ಮೆಡಿಕಲ್ ಬೇಕು
136. ಒಂದು ಉಂಟು. ಆಯ್ತಾ? ಬೇಡ ಅಂತ ಕೈಯಲ್ಲಿ ತಗೊಂಡು ಹೊರಗೆ ಹೋಗಕ್ಕೆ ಆಗುದಿಲ್ಲ ಅಂಜದ ಆಗುದ ಎಲ್ಲಿಂದ ಇಲ್ಲಿಗೆ ಒಳಗೆ ಹೋಗ್ತದೆ ಹೊರಗೆ ಓಕೆ ಇತ್ತ ಬರೋಣ ಹಾಂ ಓಕೆ ನಾವು ಬರ್ತಾರೆ Berdua nak ya. Nah, dia lagi ni. Sao तुम्हारा ना है? तुम के लिए ना?
ಈ ನಾಯ್ದರಡು ಬರ್ತೇನೆ ಮರಳಿ ಉಂತಲೇ ಒಂಚೂರು ಸುದೇಶ್ ಕೋಟೆ ಲೈಕ್ ಕೊರ್ಲಿ ಮಾತ್ರ ಯಾರು ಮರ್ದು ಗಂಟೆ ಗೊತ್ತೀನಿ ಅಮ್ಮ ಬಂದು ಟ್ಯಾಬ್ಲೆಟ್ ಗಂಟು ಮೆಡಿಕಲ್ಗೆ ಹೋಗಿದ್ದೆ ಒಂಚೂರು ಪ್ಲೇ ಲಿಫ್ಟ್ ಬರ್ತೀನಿ ಮರ ಲಿಫ್ಟ್ ಪಾಸ್ ಆನ್ ಅಲ್ಲೇ ಯಾರು ಮರ್ದು ಕಂಡ್ರೆ పోತೀನಿ ಅಮ್ಮಗೂ ಫೋನ್ ಮಾಡ್ತೀನಿ ಕಿಶೋರು ಸುದೇಶ್ ಕೋಟಿ ಅಂದ್ ಲೈಕ್ ಕೊರ್ಲೇವೆ ಸರಿಟ್ ಪಾತೆರ್ರಾಜ್ ಮರ್ದು ಬೋದಿತ್ತೆ ಇತ್ತೆ ಬತ್ತೀನಿಯ ಮೆಡಿಸಲ್ ಪತಂಡ್ರೆ ಅಮ್ಮಗ ಕನ್ಯಾರ ಮೆಡಿಸನ್ ಪಾಲ್ತಿದ್ದಾರೆ ಅದೇ ಪೋದ್ ಕಂತೀನಿ ಗುಡಂಜಿ ಬಿಲ್ಡಿಂಗ್ ನಾಯಿ ಇತ್ತು ನಾಯಿದ ಬಡಿಗೆ ಇತ್ತೆ ಬತ್ತೆ ಚಾ ಪರಿಯಾರ ಎಜ್ಜಿ ಚಾ ಓಡಿ ರಾತ್ರಿಗೆ ನನ್ನ ಕೂಡ ಬಿತ್ತು ಪೋಡಿಯಾನು ಅವ್ರ ಮನೆಗೆ ಅವ್ಳು ಹೋದು ಮೆಡಿಸಿನ್ ಕೊದ್ದು ಕೂಡ ಹೆಂಗಲ್ಲ ವಾರ್ಡ್ ಗೊಜ್ಜಪ್ಪು ನಾನು ಅಡೆ ಹೋಗಿ ಸೀದಾ ಅವು ಕುಡಂಜಿ ಬಿಲ್ಡಿಂಗ್ ಹೋದು ಕನ್ಯಾರ ಇರ್ತೀನಿ ಲಿಫ್ಟ್ ಉಂಡಿತ್ತೆ ಕುಲ್ದೆ ಮೆತ್ತು ಪೋದುಂಡು ಯಾನ್ ಬನ್ನಗನೆ ಪೋದಾನ್ ಲಿಫ್ಟ್ ನನ್ನ ಪೋದು ತಿತ್ತು ಬರೋಡು ಇವ ಯಾನ್ ಏನು ಮನೆ ನೆಟ್ಟು ನಾನು ఇప్పుడు ಅಡಪ್ರೋಡೆ ದೇವರನಡ ಒಂದು ನನ್ನ ಜೊತೆಲಿ ಉಲುಪೆಲ್ಲದಾದ ನಾನು ಕಾಂಡೆ ದಿಂಚು ಸಾಕಾತಂದು ಬಚ್ಚಿ ಹೋಗ್ತಾರೆ ಇಬ್ಬ ಲೈಕ್ ಗುರ್ತು ಚಿರತ ಇಂಕು ಖಾಲಿ ಬದ್ನೇನೇನಾ ಓ ಸುದೇಶ್ ಕೋಟೆ ಓಲ್ಲರಿ ಲೈಕ್ ಓರ್ಲೆ ಮಾರ ನಾಯಿ ಮರ ಅಲ್ಲಿ ಬಂದಾಗ ನಾಯಿ ಬತ್ತಿಗೆ ಗೊತ್ತಲ್ಲ ಹೋಗ್ಕೊಂಡ ನಾಯಿ ಬಂದಾಗ ಓಡಿದು ಅಂತ ಒಡೆದು ಲಿಫ್ಟ್ ಇಜ್ಜಿ ರಡ್ ಮೂಜಿ ಉಂಡು ಐಟ್ ರಡ್ ಬಂದು ಮಂತೆ ನೈಟ್ ಒಂಜೆ ಲಿಫ್ಟ್ ಉಂಡು ಒಂಜೆ ಲಿಫ್ಟ್ ಉಂಡು ಐಟೆ ಬೋಡು ದಾದ ಮಾಡ್ಕೊಂಡು ಹೊರತೆ ಹಣ್ಣಲ್ಲ ನಮ್ಮ ತೂಡತ್ತೆ ಹೆಂಗೆ ಬಿಡ್ದು ಬಾಡ್ರಿ ಅಪ್ಪನ ಮತ್ತೆ ఇంకా క్లియర్ బుడ్ర బాగా యాన్న బుడ్ల పక్క ఏరు లేరు పూర చెత్తేరా అంది ఏర్లే జరుగుతులే పూర బల్తేరు లిఫ్ట్ బರ್ತದೆ ಕುಪ್ಪಾರು ಲಿಫ್ಟ್ ಲಂಚ್ ನೆಟ್ವರ್ಕ್ ಇಜ್ಜಿ
ಆಯ್ತಾ ನಾನು ಏನಾಕು